అక్షిత సందీప్ హాయ్ అక్షిత చిక్కులేనా చిక్కు చిక్కు బేబీ దాద మల్పొని చిక్కు బేబీ లైవ్ కు బైదినా ಚಿಕ್ಕು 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 ಉಳ್ಳಲ್ಲ ಪುಪ್ಪಿನ ಹಾ ಪನಂದಿಲ್ಲೇ ಚಿಕ್ಕು ಚಿಕ್ಕು ಲೈವ್ ಗೆಂಚಲು ಎಪ್ಪುಂಡು ಜನ ಚಿಕ್ಕು ಚಿಕ್ಕು ಜೈದೇನಾ ಗೀತಾ ಲೈಫ್ ಸ್ಟೈಲ್ ಅವರು ಬಂದ್ರು ಹಾಯ್ ಗೀತಾ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಗುಡ್ ಈವ್ನಿಂಗ್ ಗೀತಾ ಸಿಸ್ ಕಾಫಿ ಆಯ್ತಾ ಗೀತಾ ಸಿಸ್ ನಿಮ್ದು ನೋ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಮತ್ತೆ ಗೀತಾ ಸಿಸ್ ಆರ್ ಸಿ ಬಿ ವಿನ್ ಆಯ್ತಲ್ಲ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್ ಹಾಯ್ ಮಲ್ಲಿಕಾ ಸಿಸ್ ಎಂಚೊಲ್ಲಾರು ಹೌದು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್ ಕಾಫಿ ಅಂಡೆ ಇರ್ನೆತ್ತೆ ಒನಸ್ತ ಟೈಮಿ ಕಾಫಿದ ಟೈಮಾ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಹೌದು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಯಾನ್ ಆರಾಮ ಈರೇನ್ ಚೊಲ್ಲಾರು ಯಾನ್ ಹುಷಾರಿಲ್ಲ ಸಿಸ್ ಈಗ ಮುಲ್ಪ ಊರು ಹೋಲು ಮಲ್ಲಿಕಾ ಸಿಸ್ ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಥ್ಯಾಂಕ್ ಯು ಗೀತಾ ಸಿಸ್ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಗೀತಾ ಸಿಸ್ ಥ್ಯಾಂಕ್ ಯು ಮೂಜಿ ಗಂಟೆ ಅಂಡ್ ಕಾಫಿ ಟೀ ಪರ್ಪೂಜಿ ಯಾನ ಅಂದೆ ಬಕ್ಕ ಲಂಚ್ಗೆ ದಾದ ಮಲ್ದಾರ್ ಮಲ್ಲಿಕಾ ಸಿಸ್ ಗೀತಾ ಸಿಸ್ ಲಂಚ್ಗೆ ಏನ್ ಮಾಡಿದ್ದೀರಾ ಕೇರಳ ನೀರ್ನೆಲ್ಲು ತುಳು ಬರ್ಪುಡ ತೆರೆಗ ನಿಕುಲು ತುಳುವೆ ಪಾತೆರ್ನಿಲ್ಲಾಡು ಅದು ಕೇರಳದ ಭಾಷೆನ ಮತ್ತೆ ನಿಮ್ಮ ಭಾಷೆ ಹೌದು ಗೀತಾ ಸಿಸ್ ನಮ್ಮ ಭಾಷೆ ನಿಮ್ಗೆ ಕಲಿಬೇಕಲ್ಲ ನಮ್ಮ ಭಾಷೆ ಏನ ಅಲ್ಪ ಇಲ್ಲ ಸುರತ್ಕಲ್ ಮಲ್ಲಿಕಾ ಸಿಸ್ ಸುರತ್ಕಲ್ ಮಂಗಳೂರು ಸುರತ್ಕಲ್ ಹೌದು ಗೀತಾ ಸಿಸ್ ಕಮೆಂಟ್ ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಗೀತಾ ಸಿಸ್ ನಿಮ್ಮ ಊರಲ್ಲಿ ತುಳು ಬರ್ಪುಂಡು ಯಾನ್ ತುಳು ಪಾತೇರ್ನಿ ಅಂದೆ ಸಿಸ್ ಓಕೆ ತುಯ್ಯಾನ್ ಕೆಲವು ಲೈವ್ ಇತ್ತಾರೆ ತುಳು ಮೆಸೇಜ್ ಮಲ್ತೊಂದಿತ್ತಾರೆ ತುಳು ಪಾತೇರ್ನಿ ಇತ್ತಾರೆ ಮಾರ್ನಿಂಗ್ ಬಫಿನ ಲೈವ್ ಬತ್ತಿತ್ತೆ ಮಾರ್ನಿಂಗ್ ಟೊಮೆಟೊ ಬಾತ್ ಇತ್ತು ಅದೇ ತಿಂದೆ ಅಂತ ಹೇಳ್ತಾ ಇದ್ದಾರೆ ಓಕೆ ಮಲ್ಲಿಕಾ ಸಿಸ್ ಹೇಳ್ತಾ ಇದ್ದಾರೆ ಅಂದ ಬಂದ ಉಮೇಶ್ ಅವ್ರು ಬಂದ್ರು ಹಾಯ್ ಹಲೋ ಅಂತ ಇದ್ದಾರೆ ಹಾಯ್ ಉಮೇಶ್ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ನಮ್ದು ಅಂದ್ರ ಸಿಸ್ ನಮ್ದು ಅಂದ್ರೆ ನಮ್ಮದು ಅಂತ ಮದಕಶಿರ ಯಾವ್ದು ಊರಿ ಹೆಸರಾ ಮದಕಾಶಿರ ಅಂತ ಹೇಳ್ತಾ ಇದ್ದಾರೆ ಒನಸಾಂಡೆ ಕೆನದುಲ್ಲೇರು ಉಮೇಶ್ ಒನಸಾಂಡಿ ಉಮೇಶ್ ಇರ್ನಾಂಡೆ
ಹ್ಞೂ ಅಂತ ಹೇಳ್ತಾ ಇದ್ದಾರೆ. ಮೋನ ಆಂಡ ಇರ್ನ ಚಾನಲ್ ಇಜ್ಜಿ ಮಲಿಕ ಸಿಸ್ ಯಾನ್ ಇತ್ತೆ ಬಾರಿ ಇಂದಿಟ್ಟಿಲ್ಲ ಒಂಜಿ 4 ವರ್ಷ ಅವು ಮೋನ ಆನಾಗ ಜಸ್ಟ್ ಇತ್ತತೆ ಸ್ಟಾರ್ಟ್ ಮಲ್ತೀನಿ ಒಂಜಿ 8 ಮಂತ್ ಅದನ್ನ ನಾನು ಈರ್ ನಾಂಡೆ ಈರ್ ಕೈತಲುಲ್ಲರ ಮೋನದ ದಾದ ಕಜಿಪು ಎಂಕ್ಲೆ ಕಜಿಪಿನಿ ಸುಕ್ಕಯೆ ಕೋರಿ ಸುಕ್ಕ ಬಂಗುಡೆ ಎತ್ತುಂಡು ನನ್ನ ಬಂಗುಡೆ ಮೀನ್ ಮನ ಲೇಟ್ ಆಂಡು ಅಂಚ ಕೋರಿ ಸುಕ್ಕ ಗೀತಾ ಲೈಫ್ ಸ್ಟೈಲ್ ಮಡಕ ಹಸಿರ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ಸಿಸ್, ಗೊತ್ತಾಯ್ತು ಮಡಕ ಹಸಿರ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು. ಕೈತಲ್ ಇಜ್ಜಿ ರಡ್ಡು ಮಂತ ನ್ಯೂ ಚಾನಲ್ ಮಲ್ತೀನಿ ಯಾನ್ ಅಂದೆ ಇನ್ನಲ್ಲ ಹೊಸ ಚಾನಲಾ. ಹಾ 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 ಪದ್ಯ ಮಾತ್ರ ಶೋಕ್ ಪನ್ಪರಿ ಮಲ್ಲಿಕಾ ಸಿಸ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಅಯ್ಯೋ ಅಂತ ಹೇಳ್ತಾ ಇದ್ದಾರೆ. ಏನಾಯ್ತು ಗೀತಾ ಸಿಸ್? ಸೂಪರ್ ಅಂತ ಎನ್ನ ಮನಸಾಂಡು ಪೆಲಕಾಯಿ ಕಜಿಪು ವಾ ಸೂಪರ್ ಕಜಿಪು ಪೆಲಕಾಯಿ ಕಜಿಪು ಅತೆ ಶೋಕಾಪುಂಡವು ಉಮೇಶ್ ಪನೊಂದುಲ್ಲೆರ್ ಗೀತಾ ಸಿಸ್ ಸೂಪರ್ ಅಂತ ಹೇಳಿ ಕೋರಿ ಸುಕ್ಕ ನಂದು ಎಂಕಿನಿ ಕೋರಿ ಸುಕ್ಕ ಟೈಸನ್ ಕೋರಿ ಸುಕ್ಕ ಬೇಗ ಆವಡಿತ್ತು ಎನ್ನ ಕಣ ಅಂದಿಯೇ ಬೇಗ ನಾನು ಓಲ ಆಪುಂಡು ಮಲ್ಲಿಕಾ ಸಿಸ್ ಒಂದು ವಿಡಿಯೋಲ ವೈರಲ್ ಆಪುಜಿ ಲೈವ್ ಮಲ್ತಾ ಓಡು ವಿಡಿಯೋ ವೈರಲ್ ಆಪುಜಿ. ಗೀತಾ ಸಿಸ್ ನಗಡ್ತಾ ಇದ್ದಾರೆ. ಏನಾಯ್ತು ಗೀತಾ ಸಿಸ್ ನೆಗಡ್ತಾ ಇದ್ದೀರಾ? RCB ವಿನ್ ಆದದಕ್ಕೆ ಪಾರ್ಟಿ ಉಂಟಾ ಗೀತಾ ಸಿಸ್? ಈರ್ನ ಫಸ್ಟ್ ಚಾನಲ್ ಇತ್ತನೆ ಮಲ್ಲಿಕಾ ಸಿಸ್ ಇಚ್ಚತೆ ಎನ್ನ ಫಸ್ಟ್ ಚಾನಲ್ ಇತ್ತನಿ ಅವು ನಾಯಿನಿ ಚಾನಲ್ ದಿತ್ತೀನಿ ವೈಟ್ ಇದಕೊಲ್ ನಾನು ಬಿಗ್ ಬಾಸ್ ಪಾಡ್ದಿತ್ತೀನಿ ಚಾನಲ್ ದೆತ್ತು ಬಿಡ್ದಿತ್ತೆ ಅಂಚ ಬೇತೆ ಚಾನಲ್ ಮಲ್ತೀನಿ ನಾನು ಕೂಡ. ವಿಡಿಯೋ ವೈರಲ್ ಆವು ಏನ್ ಎನ್ನ ವಿಡಿಯೋ ತುಂಡ ಅವಿ ಯಾನ್ ಯಾನ್ ವಿಡಿಯೋ ತುಂಡ ವೈರಲ್ ಆಪುಂಡು ಯಾನ್ ತೂಪೆ ಮಲ್ಲಿಕಾ ಸಿಸ್ ಯಾನ್ ನೀರ್ ಪಾಡ್ನಪ್ಪಗ ನೋಟಿಫಿಕೇಶನ್ ಪತ್ತನಲ್ಲ ಅಪ್ಪ ತುಪ್ಪೆ ಪದ್ಯ ಬಿನಿ ಪಂತರ ದಾದ ಪದ್ಯ ಪಂತರ ಹೆಜ್ಜೆ ಪಂತರ ತುಪ್ಪೆ ಬಕ್ಕ ಇಜ್ಜ ತಿಕ್ನ ತುಪ್ಪೆ ಬಕ್ಕ ಎಲ್ಲ ಇಂದು ಲೈವ್ ಮಿನಿ ಬತ್ತನ ಅಲ್ಪ ತುಪ್ಪೆ ಯಾನ್ ತುಂಡ ಪೂರೆಲ್ಲ ತೂಂಡ ಅಪ್ಪ ಒಂಜಿ ವಿಡಿಯೋ ವೈರಲ್ ಆಂಡ ನಾವು ಕೋಚವೆಲ್ಲ ಬರ್ಪುಂಡು ಬಕ್ಕ ಟೆನ್ಷನ್ ಇಜ್ಜ ಅಂಚ ಅವೇ ಆಪು ಜತೆ ಅವೇ ಬಂಗ. ಗೀತಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಉಮೇಶ್ ಅಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ಬನ್ನಿ RCB ಪಾರ್ಟಿ ಮಾಡುವ. ಬರ್ತೇವೆ ಗೀತಾ ಸಿಸ್. ನಿನ್ನೆ ಮ್ಯಾಂಗೋ ಕೊಟ್ಟಿದ್ದೀರಾ, ಇವತ್ತೇನ್ ಕೊಡ್ತೀರಾ? ಮ್ಯಾಂಗೋ ತೋರಿಸಿ ತಿಂದಿದ್ದೀರಲ್ಲ ನಿನ್ನೆ ಗೀತಾ ಸಿಸ್. ಫಸ್ಟ್ ಒಂಜಿ ಚಾನಲ್ ಮಲ್ತಿತ್ತ ಈಲ ಚಾನಲ್ ಮಲ್ತಿತ್ತಾರ ಫಸ್ಟ್ ಈರು ದಾದ ಬಿಗ್ ಬಾಸ್ ತ ಪಾಡ್ನೆ ಅಂದಿ ಯಾನ್ ಬಿಗ್ ಬಾಸ್ ತ ಪಾಡ್ದು ತಿಕ್ಕದು ಬಿಡ್ದತೆ ಆನೆ ಎಂಕ್ ಒಂದೇ ಬೈದಿನಿ ಇಜ್ಜಿ ಇಮೇಲ್ ಬೈಜಿ ದಾಲ ಬೈಜಿ ಸಡನ್ ಅದು ಒಂದು ಚಾನಲ್ ಪೋನಾನೆ ಗೊತ್ತು ಒಂಜಿ ಎನ್ಮನೋದು ಸಬ್ಸ್ಕ್ರೈಬರ್ ಇತ್ತೇರ ಇಟ್ಟು. ಗೀತಾ ಸಿಸ್ ನಗಡ್ತಾ ಇದ್ದಾರೆ ಅಲ್ವಾ ಗೀತಾ ಸಿಸ್? ಮ್ಯಾಂಗೋ ತಿಂದಿದ್ದೀರಲ್ಲ ಗೀತಾ ಸಿಸ್. ಇವತ್ತೇನ್ ಕೊಡ್ತೀರಾ ಪಾರ್ಟಿಗೆ? ಬಿಗ್ ಬಾಸ್ ತ ಪಾಡ್ನ ದಾನ ಗೊತ್ತುಜ್ಜಿ ಅವು ಕಾಪಿ ರೈಟ್ಗೆ ಅವು ಕಂಪನಿ ದಕುಲೆ ಮಲ್ದೇನಿ ಓನರ್ ಸ್ಟ್ರೈಕ್ ಅನ್ನೀನಿ ಐಕಿ ತೆಂಗುಣದ ಈ ಮ್ಯಾಚ್ ದ ಪುರ ಪಾಡ್ರೆ ಪೊಡಿಗಿನ ഞാൻ ಪಾಡ್ನೆ ಇಜ್ಜಿ ಮ್ಯಾಚ್ ಇದಲ್ಲ ಪಾಡ್ನದಾಲ ಸುಖ ಇಜ್ಜಿ ಎನ್ನ ಪ್ರಕಾರ ಮಾತೆಲ್ಲ ಪಾಡೊಂದುಲ್ಲೇರು ಎಂಕ್ ಪೋಡಿಗೆನೆ ಆಪಿನ ಅತ್ತಿಕ್ ಮಸ್ತ್ ಜನ ಬಿಗ್ ಬಾಸ್ ದ ಪುರ ಪಾಡ್ದೇರು ಅಕ್ಲೆ ಸ್ಟ್ರೈಕ್ ಇಜ್ಜಿ ನಮಕ್ ಸ್ಟ್ರೈಕ್ ಎಂಚಿನ ಸ್ಟ್ರೈಕ್ ಹೆಂಗ್ ಗೊತ್ತಾಪುಜಿ. ಮಲ್ಲಿಕಾ ದುಬೈ ಪಾಡುಂಡ ಪನದುಲ್ಲೇರ ಹೌದು ಪಾಡುಂಡ ಅಂದಿ ಬಿಗ್ ಬಾಸ್ ಪಾಡ್ದೆ ಅನ್ನೋ ಚಾನಲ್ ಪೋತುನು. ಕರಣ್ ವೀರ್ ಸಿಂಗ್ ಬಂದ್ರು. ಹಾಯ್ ಕರಣ್ ವೀರ್ ಸಿಂಗ್, ವೆಲ್ಕಮ್ ಟು ಮೈ ಲೈವ್. ಕಾಪಿರೈಟ್ ಮ್ಯೂಟ್ ಮಲ್ತುಂಡ ಆಪುಜ ಕಾಪಿರೈಟ್ ಕ್ಲೇಮ್ ಮತ್ತೆ ಕಾಪಿರೈಟ್ ಸ್ಟ್ರೈಕ್ ಬತ್ತನ ಮ್ಯೂಟ್ ಆಪುಜಿ
ಕಾಪಿರೈಟ್ ಕ್ಲೈಮ್ ಬತ್ತಂಡ ನಮ್ಮ ಮ್ಯೂಟ್ ಮಲ್ಪೊಲಿಯವೇನು ನಮ್ಮ ಸಾಂಗ್ ಮಿಂದಾಲ ಒಂದಾಂಡ ಸ್ಟ್ರೈಕ್ ಬತ್ತನ ದಾಲ ಮಲ್ಪರೆ ಆಪುಜಿ ಒಂಜಿ ಸ್ಟ್ರೈಕ್ ಬತ್ತನ ದಾಲ ಆಪುಜಿ ಬಂತಾರೆ ಆನ ಎಂಕು ಓಲ ಮೂಜಿ ಸ್ಟ್ರೈಕ್ ಲ ಬೈಜಿ ಎಂಕು ಒರಾನೆ ನಾಲ ಸ್ಟ್ರೈಕ್ ಒಟ್ಟಿಗೆ ಪಾಡ್ದೇರಿ ಬಿಗ್ ಬಾಸ್ ದ ಯಾನಂಜಿ ಎರಡು ಮೂಜಿ ಶಾರ್ಟ್ಸ್ ಪಾಡ್ದಿತ್ತೆ ಬಕ್ಕೊಂಜಿ ಖಾಲಿ ವಿಡಿಯೋ ಪಾಡ್ದಿತ್ತೆ ಬಿಗ್ ಬಾಸ್ ದ ರೈಟ್ ಒಟ್ಟಿಗೆ ನಾಲ್ ಒಂದು ಒಟ್ಟಿಗೆ ಪಾಡ್ದೆ ನಾವೇನ್ ಎಂಚ ಅಪೀಲ್ ಮಲ್ಪು ನಾಲ್ ನಮ್ಮನೆ ತಪ್ಪಿತ್ತು ಪಾಡ್ರೆ ಬಲ್ಲಿತ್ತು ನಂಚ ಯಾಕೆ ಅಂತ ಒಂದು ಮಲ್ಪೆಲ್ಲ ಪೋಯಿಜಿ ಚಾನಲ್ ಕೇಕ್ ಕೊಡ್ತೀನಿ ಬನ್ನಿ ಸಿಸ್ ಕೇಕ್ ಕೊಡ್ತೀರಾ ವಾ ಬರ್ತೀನಿ ಗೀತಾ ಸಿಸ್ ಅಯ್ಯೋ ಅಂತ ಹೇಳ್ತಾ ಇದ್ದಾರೆ ಬರ್ತೇವೆ ಕೇಕ್ ಮ್ಯಾಂಗೋ ಆಪಲ್ ಎಲ್ಲ ಇಟ್ಟಿರಿ ಬರ್ತೇನೆ ನಾನು ಎಷ್ಟು ಗಂಟೆಗೆ ನಿಮ್ದು ಲೈವ್ ನಿನ್ನೆ ಸಡನ್ ಆಗಿ ಸಿಕ್ಕಿದ್ದು ಗೀತಾ ಸಿಸ್ ಲೈವ್ ನಿಮ್ಗೆ ಟೈಮಿಂಗ್ಸ್ ಹೇಳಿ ಅಂತೆ ಮ್ಯೂಟ್ ಅಂಡ ಎಂಚ ಸಿಸ್ ರಿಮೂವ್ ಮಲ್ಪುನು ಪಂಡ ಇಂಕ ಅರ್ಥ ಇಜ್ಜಿ ಪಂಡ ಮ್ಯೂಟ್ ಪಂಡ ಕಾಪಿರೈಟ್ ಕ್ಲೇಮ್ ಪಂಡ ಸಾಂಗ್ ದೇನೆ ಬೈದಿನಿರೆಗ್ ಬೈದನೆ ದಾಲ ಇಜ್ಜತೆ ನಮ್ಮ ಪದ್ಯ ಪೂರ ಮ್ಯೂಟ್ ಮಲ್ಪಡ ಖಾಲಿ ನಮ್ಮ ಪದ್ಯ ಪಂಡ ಕಾಪಿರೈಟ್ ಮೀನ್ ಬತ್ತಿತ್ತಂಡ ನಮ್ಮ ಮ್ಯೂಟ್ ಮಲ್ಪೊಡಾಂಡ ಅವೇನು ಪಂಡ ಸಾಂಗ್ ಮ್ಯೂಟ್ ಮಲ್ಪೊಡಾಂಡ ನಮ್ಮ ಉಂದುಂಡದೆ ವೈಟ್ ಸ್ಟುಡಿಯೋಡು ಕಾಪಿರೈಟ್ ಪಂದ್ ಬರ್ಪುಣತೆ ಅಡೆಗೆ ಕ್ಲಿಕ್ ಮಲ್ಪೊಡು ಅವ್ಲಿರೆಗ್ ತೊಚ್ಪವನು ಒವ್ವು ಸಾಂಗ್ ದ ಮಿತ್ ಬೈದಳು ಬಕ ಅಲ್ತದ ರಿಮೂವ್ ಸಾಂಗ್ ಕೊರೋಡು ಸೌಂಡ್ ರಿಮೂವ್ ಎಂಚಿನ ಬರ್ಪುಣ ಅಲ್ಪ ಅವು ಹೆಂಗ್ ಗೊತ್ತಿತ್ತಂದು ಕಾಪಿರೈಟ್ ಕ್ಲೇಮ್ ತೆಪ್ಪರೆ ಆಂಡ ಕಾಪಿರೈಟ್ ಸ್ಟ್ರೈಕ್ ಎಂಕ್ ಬೈದಿಲ್ಲ ಗೊತ್ತುಜ್ಜಿ ಎಂಕ್ ಮೆಸೇಜೇ ಬೈಜೆ ಆಯ್ತ ಲೈಕ್ ಡನ್ ಓಕೆ ಉಮೇಶ್ ಅವರೇ ನಿಮ್ದು ಚಾನಲ್ ಉಂಟಾ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದಕ್ಕೆ ಉಮೇಶ್ ಅವರೇ ದಾದ ಬೈದಿಜಿ ಮ್ಯೂಟ್ ರಿಮೂವ್ ಮಲ್ಪುನಿ ಎಂಚ ಮ್ಯೂಟ್ ಪಣ ಮ್ಯೂಟ್ ಪಣ ದಾದೆ ಇರು ಎಂಕಿ ಪಣ್ಣ ಅರ್ಥ ಆಯ್ತು ಮ್ಯೂಟ್ ಪಣ ಈರೇ ಸಾಂಗ್ ಮ್ಯೂಟ್ ಮಲ್ಪೇರೆನೆ ಅತ್ತ ಅಕ್ಕುಲೆ ಮ್ಯೂಟ್ ಮಲ್ದೇರ ಎಂಕ ಅವು ಅರ್ಥ ಆಯ್ತು ದಾದನ್ ಇತ್ತೆ ನಮ್ಮೊಂಜಿ ಸಾಂಗ್ ಪಾಡುವತೆ ಇತ್ತೆ ಸಾಂಗ್ ಪಾಡಿ ಪೆಟ್ಟಿಗೆ ನಮಗಿತ್ತೆ ಕಾಪಿರೈಟ್ ಬಂದ್ ಬರ್ಪುಂಡು ಅಪಗ ಅವು ಸಾಂಗ್ ರಿಮೂವ್ ಮಲ್ಪರೆ ಹೆಂಗ್ ಗೊತ್ತಿತ್ತು ಬಕ್ಕ ಬೇತೆ ಊಲ ಗೊತ್ತುಜ್ಜಿ ಸಾಂಗ್ ರಿಮೂವ್ ಮಲ್ತಂಡ ನಮ್ಮ ದಾಲೆಜಿ ಖಾಲಿ ಮುಂದು ಮೌನ ವೃತಲ್ಲ ಕೊಪ್ಪುಂಡು ವಿಡಿಯೋ ಮೌನಡ್ ವಿಡಿಯೋ ಪೋದುಪ್ಪುಂಡು ಖಾಲಿ ತೋಜುಡು ಮಾತ್ರ ಅವ್ಳು ದಾದ ನಮ್ಮ ಒಂದು ಮಲ್ದ ಅವ್ ತೋಜುಡು ಮಾತ್ರ ಪದ್ಯ ಗಿದ್ದ ದಾಲ್ಬೇಕು ನಮ್ಮ ಒಲ್ಲ ಒರಿಜಿನಲ್ ಸೌಂಡ್ ಮೀನ್ ನಮ್ಮ ಮ್ಯೂಟ್ ಮಲ್ದು ಜಡ ಅವು ಒಪ್ಪುಡು ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಥ್ಯಾಂಕ್ ಯು ದಾಲ ಬೈದಿಜಿದ ಮಲ್ಲೆಜ್ಜಿ ಸಿಸ್ ಅಂಚುದಲ ಒಂದು ದಾಲ ಕಾಪಿರೈಟ್ ದಾಲ ಬೈಜ್ಜತೆ అవుండతి సిసి యూట్యూబ్ ಸರ್ಚ್ ಮಲ್ಪಲೆ ಯಾನಿತೆ ಪಂಡ ನಮ್ಮ ಎದುರೆದುರು ಇತ್ತಂಡ ನಮ್ಮ ಎಂಚ ಪನೋಲಿ ಗೊತ್ತಾಂಡೆ ಎದುರೆದುರು ಇಜ್ಜಿರವು ಎಂಚ ಪನ್ಪಿನ ಅಂತ ಗೊತ್ತಾಗ ಜವ ಪಂಡ ಒಂದು ತೂದು ಪನೋಡ ಆಪುನು ಇಡೆಗೊಂದು ಮಲ್ಪಲೆ ಅಡೆಗ್ ಮಲ್ಪಲೆ ಅಂಚ ಇರು ಮಲಮಲ್ಲ ಯೂಟ್ಯೂಬರ್ ನಕಲು ವಿಡಿಯೋ ಮಲ್ಪರತೆ ಅವೇನೋರ ತೂಲೆ ಅಪ್ಪ ಗೈಟ್ ಹಾಕಲು ಪೂರ್ ಡೀಟೇಲ್ ಅದು ಕೊರ್ಪೇರು ನೋ ಮೈ ಚಾನಲ್ ಓಕೆ ಉಮೇಶ್ ಅವರೇ ಸಪೋರ್ಟ್ ಮಾಡಿ ಆಯ್ತಾ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದೆ ವೈಟ್ ದಕ್ಲೆಗ್ ಈರೇನ ತಗೊಂಡ ಆ ಪೂಜಾದಾನೆ ಅಂಚ ಈನ ಚಾನಲ್ ಸ್ಟ್ರೈಕ್ ಮಾಡ್ತದೆ ಆದಿಪ್ಪುಯೇ ಪಂಡ್ರೆ ಆ ಪೂಜ ಅಕ್ಲಿ ಯಾನ್ ತೂತು ಜತೆ ಏನನ ಅಕಲ್ ತೂದು ಉಪ್ಪೇರತೆ ಅಂಚ ಸ್ಟ್ರೈಕ್ ಕೊಡ್ದು ಉಪ್ಪೇರು ಇರೆಗ ಅರ್ಥ ನಾಗ ಬೊಲ್ಪ ಹೋಗಿ ಉಮೇಶ್ ಅಂದಿಯೇ ಹೆಂಗ್ ಅರ್ಥ ಆದಾಗ ಅಂಚ ಸಡನ್ ಅರ್ಥ ಪುಜಿಯೇ ಉಮೇಶ್ ದಾಯ ಗೊತ್ತುಂಡೆ ಅವು ಇಲ್ಲಿ ಮಲ್ಲಂದು ಗೊತ್ತುಜಿ ಉಮೇಶ್ ಬ್ರೋ ಪನ್ಪೆ ದಾದೆ ಗೊತ್ತುಂಡೆ ಅವು ಸಡನ್ ಅರ್ಥ ಅವು ತೂಡ ಆಪುಂಡು ಸರಿ ಕಟ್ ತೂದು ಮಲ್ಪೋಡ ಆಪುಂಡು ಸಿಸ್ ನಮಗೂ ಹೇಳಿಕೊಡಿ ನಿಮ್ ಭಾಷೆ ಅಂತ ಹೇಳ್ತದೆ ಗೀತಾ ಸಿಸ್ ನೀವು ಮ್ಯಾಂಗೋ ಕೊಟ್ರೆ ಮಾತ್ರ ನಾನು ಹೇಳಿಕೊಡುದು ಯಾವಾಗ ನನ್ನ ಕೈಗೆ ಮ್ಯಾಂಗೋ ಬರ್ತದೆ ಆಗ ಮಾತ್ರ ನಾನು ನಿಮ್ಗೆ ಭಾಷೆ ಹೇಳಿಕೊಡುದು ಇಲ್ಲದಿದ್ರೆ ಭಾಷೆ ಇಲ್ಲ ಹೇಳಿಕೊಡ್ಲಿಕ್ಕಿಲ್ಲ ಉಮೇಶ್ ಅಣ್ಣ ಅಂತ ನಗಡ್ತಾ ಇದ್ದಾರೆ ಸೂಪರ್ ಅಂತ ಇದ್ದಾರೆ ಗೀತಾ ಸಿಸ್ ಡು ನಾಟ್ ಹೈಡ್ ಕಮೆಂಟ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ರೆ ಹೈಟ್ ಆಯ್ತಾ ಇಲ್ಲ ಅದು ಸಪೋರ್ಟಿಂಗ್ ಮೆಸೇಜ್ ಅಲ್ಲ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಥ್ಯಾಂಕ್ ಯು
ನೈಸ್ ಲೈವ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು. ಹೌದಾ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ನೀವು ಮೊದಲು ಮ್ಯಾಂಗೋ ಕೊಡ್ಬೇಕು ನನಗೆ, ನಿನ್ನೆ ತೋರಿಸಿದಿರಲ್ಲ. ಬನ್ನಿ ಬನ್ನಿ ಜನರೇ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಸಂಡೇ, ಮಂಡೇ, ಟ್ಯೂಸ್ಡೇ, ವೆಡ್ನೆಸ್ಡೇ, ಥರ್ಸ್ಡೇ, ಫ್ರೈಡೇ, ಸ್ಯಾಟರ್ಡೇ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಬಕ ಮಲ್ಲಿಕಾ ಸಿಸ್ ಡಿನ್ನರ್ ದಾದೆ ಸ್ಪೆಷಲ್. ಬನ್ನಿ ಕೊಡುವ ಅಂತ ಹೇಳ್ತೆ. ಬರ್ತೀನಿ ಸಿಸ್, ಬರ್ತೀನಿ, ಎಲ್ಲರ ಮನೆಗೂ ಬರ್ತೀನಿ ಒಮ್ಮೆ. ನಾನು ಬಂದ ಹಾಗೆ ನೀವು ಕರಿದ್ರಿ ನಾನು ಬರುವುದೇ ಅಲ್ವಾ ಗೀತಾ ಸಿಸ್. ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಥ್ಯಾಂಕ್ ಯು. ಆರು ಉಮೇಶ್ ಬ್ರೋ ಓಡಿ ಪೋಯೇರಿಯೇ. ಉಮೇಶ್ ಬ್ರೋ ಎಲ್ಲಿದ್ದೀರಾ? ಡಿನ್ನರ್ಗೆ ರೂಮ್ಗೆ போது ಮಲ್ಪೊಡತ್ತೆ ಆಫೀಸ್ ಜಾಬ್ ಇರು. ಓ ಅಂದೆ. ಬನ್ನಿ ಸಿಸ್ ಅಂತ ಹೇಳ್ತೇವೆ. ಓಕೆ ಬರ್ತೇವೆ ಗೀತಾ ಸಿಸ್, ಖಂಡಿತ ಬೆಂಗಳೂರಿಗೆ ಬನ್ನಿ ಸಿಸ್, ಬರ್ತೇವೆ. ಸ್ವಲ್ಪ ದೂರ ಆಗ್ತದೆ ನನ್ಗೆ ಬೆಂಗಳೂರು, 8 ಗಂಟೆ ದಾರಿ ಉಂಟು. ಪಾದಯಾತ್ರೆ ಮಾಡ್ಬೇಕಾಗ್ತದೆ ಅಲ್ವಾ? 1-2 ದಿನದಲ್ಲಿ ಹೋಗಿ ಬಿಟ್ಬೋದಾ? ಬರ್ತೇವೆ ಗೀತಾ ಸಿಸ್, ಬೆಂಗಳೂರಿಗೆ ಬಂದ್ರೆ ನಿಮ್ಮ ಲೈವ್ಗೆ ಬಂದು ನಿಮ್ದು ಅಡ್ರೆಸ್ ಕೇಳ್ತೇವೆ. ಮತ್ತೆ ಡೈರೆಕ್ಟ್ ನಿಮ್ಮ ಮನೆಗೆ SK ಆಯುರ್ವೇದದವರು ಬಂದ್ರು, ಲೈಕ್ ರನ್ ಅಂತ ಹೇಳ್ತಾ ಇದ್ದಾರೆ. SK ಆಯುರ್ವೇದವರೇ ಥ್ಯಾಂಕ್ ಯು ಸೋ ಮಚ್, ವೆಲ್ಕಮ್ ಟು ಮೈ ಲೈವ್. ಸಾಯಿರಾಮ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಆಗಿದ್ದಾರೆ. ಹೌದಾ, ಪರವಾಗಿಲ್ಲ ಬನ್ನಿ. ಓಕೆ ಗೀತಾ ಸಿಸ್, ಬರ್ತೇವೆ. ಮತ್ತೆ SK ಅವರೇ ಹುನಸು ಕಂದ ಅಂತ ಹೇಳ್ತಾ ಇದ್ದಾರೆ. ಅರ್ಥ ಆಗಿಲ್ಲ ಸಿಸ್. SK ಸಿಸ್ ನೀವು ತುಳುವ? SK ಸಿಸ್ ತುಳು ಮಾತಾಡ್ತೀರಾ, ಕನ್ನಡ ಮಾತಾಡ್ತೀರಾ? SK ಅವರೇ ನಿಮ್ದು ಕಾಫಿ ಆಯ್ತಾ, ಊಟ ಆಯ್ತಾ? ಓ ಊಟ ಕರಗಿತ ಅಂದ್ರ ಓಕೆ. ಊಟ ನಮ್ದು ಕೂಡ ಕರಗಿದೆ ಸಿಸ್, ಕಾಫಿ ಕೂಡ ಆಯ್ತು ನಮ್ದು. ಮತ್ತೆ ಏನ್ ವಿಶೇಷ ಗೀತಾ ಸಿಸ್, ಮಲ್ಲಿಕಾ ಸಿಸ್, SK ಸಿಸ್? RCB ವಿನ್ ಆಗಿದೆ ಅಲ್ವಾ, ಅದು ಒಂದು ಖುಷಿ. ಹೇಳಿ ಕೇಳುವ ಸಿಸ್. ಯಾವುದು ಸಿಸ್ ಹೇಳ್ಬೇಕು? ಪದ್ಯವಾ? ಎಸ್ ಅಂತ ಹೇಳ್ತಾ ಇದ್ದಾರೆ. RCB ವಿನ್ ಆದ ಅವೇ ವಿಶೇಷ. ಹೌದೌದು, RCB ಒಂದು ವಿನ್ ಆಯ್ತಲ್ಲ, ಅದುವೇ ವಿಶೇಷ ಎಲ್ಲರಿಗೂ ಕೂಡ. 18 ವರ್ಷದ ಕನಸು ನನಸಾದಂತ ದಿನ ಅಂತ ಹೇಳ್ಬಹುದು ಅಲ್ವಾ? ಯಾವಾಗ್ಲೂ ಕಪ್ ನಮ್ದೆ ಅಂತ ಹೇಳ್ತಾ ಬರ್ತಾ ಇದ್ರು. ಈಗ ಕಪ್ ಇವತ್ತು ನಮ್ದೇ ಅಲ್ವಾ? ಕಪ್ ನಮ್ಮದೇ ಆಗಿದೆ. ಸಿಸ್ ನೈಟ್ 2 o'clock ಆಯ್ತು. ಹೌದಾ, ನಿಮ್ದು ಈಗ ನೈಟ್ ನಿಮ್ಗೆ? ಎಲ್ಲಿದ್ದೀರಿ ನೀವು ಹಾಗಾದ್ರೆ? ಓಂ ಸಾಯಿರಾಮ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. SK ಸಿಸ್. ನಾಗರಾಜ್ ಅವರು ಬಂದ್ರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ನಾಗರಾಜ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಇಲ್ಲಡೆ ಕಪ್ಪು ಇತ್ತು ಜೌಂಡು SK ಸಿಸ್, ಇಲ್ಲಡೆ ಕಪ್ಪುಂಡು ಚಾ ಪರ್ಪಿನ. ಅವುಂಡು ಯಾಪಲ ಅವು ನಮ್ಮ ಕೈಟೇಪುಂಡು ಒಂದು ನಮ್ಮ ಇಡೀ ಬೆಂಗಳೂರಿಗೂ ತಿಕ್ಕಿಲ ಕಾಯ್ಜ. ಅವು ಕಪ್ಪುಂಡು, ಅವು ಕಪ್ಪು ನಮ್ಮದೇ. ನಮ್ಮ ಮನೆಯಲ್ಲಿರುದು ನಮ್ಮದೇ ಅದು ಚಾದು ಕಪ್. ಹೂ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಅಂತ ಹೇಳ್ತಿದ್ದೆ ನಾಗರಾಜ್ ಅವರು. ಥ್ಯಾಂಕ್ ಯು. ನೋ ಅಂತ ಹೇಳ್ತಾ ಇದ್ದಾರೆ. ನಾಗರಾಜ್ ಅವರು ಕಪ್ಪು ಕೊಡ್ತಾ ಇದ್ದಾರೆ. ಥ್ಯಾಂಕ್ ಯು. ಓಂ ಸಾಯಿ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ.
ಗೀತಾ ಸಿಸ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್ ಅವರು. ಇಲ್ಲಡೆ ಇತ್ತಿನ ಕಪ್ಪು ನಮ್ಮದೇ. ಹೌದು ಎಸ್ ಕೆ ಅವರೇ, ಅದು ನಮ್ಮದೇ. ಅದನ್ನ ಯಾವಾಗ್ಲೂ ನೋಡ್ತಾ ಇರ್ತೇವೆ. ಈಗ ವಿರಾಟ್ ಕೊಹ್ಲಿ ಕೈಯಲ್ಲಿರುವ ಕಪ್ಪನ್ನು ಇವತ್ತು ನೋಡುದಲ್ಲ, ಅದು ಕಪ್ಪು ಈಗ ನಮ್ಮದೇ ಅಂತ ಹಾಗೆ. ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಎಸ್ ಕೆ ಅವರು. ಥ್ಯಾಂಕ್ ಯು ಎಸ್ ಕೆ ಅವರು, ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಕೆ ಅವರೇ, ನಿಮ್ದು ಲೈವ್ ಎಷ್ಟು ಗಂಟೆಗೆ ಅಂತ ಹೇಳಿ. ಗೀತಾ ಸಿಸ್ ಲೈವ್ ಇದು ಟೈಮಿಂಗ್ಸ್ ಬರೆಯಿರಿ. ನಾಗರಾಜ್ ಅವರೇ, ಎಸ್ ಕೆ ಅವರೇ ಡನ್ ಅಂತ ಹೇಳಿದೆ ನೋಡಿ. ನಾಗರಾಜ್ ಅವರು ಗೀತಾ ಸಿಸ್ಸಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ, ಎಸ್ ಕೆ ಅವರಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ. ಎಲ್ಲರೂ ರಿಟರ್ನ್ ಮಾಡಿ ಆಯ್ತಾ, ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ ರಿಟರ್ನ್ ಮಾಡಿ ಗಿಫ್ಟ್. ಎಸ್ ಕೆ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಮತ್ತೆ ಮಲ್ಲಿಕಾ ಸಿಸ್ ಇದ್ದಾರೆ ನಾಗರಾಜ್ ಅವರೇ, ಅವರಿಗೂ ಕೂಡ ಕೊಡಿ. ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಮತ್ತೆ ಅವರು ಖಂಡಿತ ರಿಟರ್ನ್ ಮಾಡ್ತಾರೆ ನಿಮ್ಗೆ. ಆಫ್ಟರ್ನೂನ್ 2 o'clock ಮತ್ತೆ ನೈಟ್ 10 o'clock ಅಂತ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಗೀತಾ ಸಿಸ್ ನ ಲೈವ್ ದ ಟೈಮ್ 2 o'clock ಮಧ್ಯಾಹ್ನ, ಮತ್ತೆ ನೈಟ್ಗೆ 10 o'clock ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರೂ ಸಪೋರ್ಟ್ ಮಾಡಿ ಅವರಿಗೆ ಕೂಡ. ಮಾರ್ನಿಂಗ್ 11 to 1 PM ಅಂತ ಹೇಳ್ತಾ ಇದ್ದಾರೆ. ಎಸ್ ಕೆ ಅವರದು ಲೈವ್ ಟೈಮಿಂಗ್ಸ್ ಮಾರ್ನಿಂಗ್ 11 ಅಂತ ಹೇಳ್ತಾ ಇದ್ದಾರೆ. ಮಾಡ್ತೀನಿ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಎಸ್ ಕೆ ಅವರೇ, ಓಕೆ 11ಗೆಲ್ಲ. ಎಸ್ ಕೆ ಸಿಸ್ ನಿಮ್ದು ಪೇಸ್ ಲೈವಾ? ಗೀತಾ ಸಿಸ್ ಇದು ಪೇಸ್ ಲೈವ್. ಎಸ್ ಕೆ ಸಿಸ್ ನಿಮ್ದು ಪೇಸ್ ಲೈವಾ? ನಾಗರಾಜ್ ಬ್ರದರ್ ಗಿಫ್ಟ್ ಡನ್ ಅಂತ ಹೇಳ್ತಿದ್ದಾರೆ ನೋಡಿ. ಗೀತಾ ಸಿಸ್ ರಿಟರ್ನ್ ಗಿಫ್ಟ್ ಕೊಟ್ಟಿದ್ದಾರೆ ನಾಗರಾಜ್ ಅವರಿಗೆ. ಮಲ್ಲಿಕಾ ಸಿಸ್ ಓಕೆ. ಮಲ್ಲಿಕಾ ಸಿಸ್ಗೆ ನಾನು ಹೇಳ್ತೀನಿ, ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಬಿಡಿ. ಒಂದು ವಿಡಿಯೋಗೆ ಒಂದು 2 ಶಾರ್ಟ್ಗೆ ಕೂಡ ಹಾಕಿ, ಶಾರ್ಟ್ ವಿಡಿಯೋಗೆ. ಯಾಕಂದ್ರೆ ಕೆಲವೊಂದ್ಸಲ ವಿಡಿಯೋಗೆ ಹಾಕಿದ್ದು ಕಮೆಂಟ್ ಅದು ಶೋ ಆಗುದಿಲ್ಲ, ಯಾಕಂದ್ರೆ ನಾವು ವಿಡಿಯೋ ಸ್ವಲ್ಪ ನೋಡುದಲ್ಲ, ಹಾಗೆ ಅದು ಶೋ ಆಗುದಿಲ್ಲ, ಹಾಗೆ ಆಗ್ತದೆ. ಒಂದು ಶಾರ್ಟ್ಗೆ ಕೂಡ ಕಮೆಂಟ್ ಹಾಕಿ ಬಿಡಿ. ನೋಡಿ ಗೀತಾ ಸಿಸ್ ರಿಟರ್ನ್ ಮಾಡಿದ್ದಾರೆ ಗಿಫ್ಟ್ ನಾಗರಾಜ್ ಅವರಿಗೆ. ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ, ವಿಡಿಯೋಗೆ ಹೋಗಿ ಕಮೆಂಟ್ ಹಾಕಿ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೊ ಮಚ್. ಎಸ್ ಕೆ ಅವರು ಕೂಡ ರಿಟರ್ನ್ ಮಾಡಿದ್ದಾರೆ ನಾಗರಾಜ್ ಅವರೇ. ಎಸ್ ಕೆ ಅವರು ಕೂಡ ರಿಟರ್ನ್ ಮಾಡಿದ್ದಾರೆ ನೋಡಿ. ಮತ್ತೆ ಓಕೆ, ಸಪೋರ್ಟ್ ಆಲ್ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದೆ ನಾಗರಾಜ್ ಅವರು. ಗೀತಾ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಎಸ್ ಕೆ ಅವರೇ, ಥ್ಯಾಂಕ್ ಯು ನಾಗರಾಜ್ ಅವರೇ, ಥ್ಯಾಂಕ್ ಯು. ಸೂಪರ್ ಅಂತ ಹೇಳಿ ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ನಾಗರಾಜ್ ಅವರು ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಎಸ್ ಕೆ ಅವರೇ, ಥ್ಯಾಂಕ್ ಯು. ಸದ್ಗುರು ಸಾಯಿ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಎಸ್ ಕೆ ಅವರೇ. 11 ಗಂಟೆಯಿಂದ 1 ಗಂಟೆ ಎಲ್ಲ ಎಸ್ ಕೆ ಅವರದು. ಗೀತಾ ಸಿಸ್ ಇದು 10 o'clock ರಾತ್ರಿ. ಜೈ ಹನುಮಾನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು. ಹನುಮಾನ್ ಕಿ ಜೈ ಜೈ ಹನುಮಾನ್ ಕಿ ಜೈ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡುತ್ತಿರುವುದಕ್ಕೆ. ಜೈ ಆರ್ ಸಿ ಬಿ ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್. ಥ್ಯಾಂಕ್ ಯು, ಧನ್ಯವಾದಗಳು ಸಪೋರ್ಟಿಗೆ. ಥ್ಯಾಂಕ್ ಯು ಕೂಡ ಥ್ಯಾಂಕ್ ಯು. ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ. ಓಕೆ ಸಿಸ್ಟರ್, ಬಾಯ್, ಸ್ವಲ್ಪ ಕೆಲಸ ಇದೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಗೀತಾ ಸಿಸ್, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. 10 o'clock ಬರ್ತೇನೆ.
ನನ್ನ ಪ್ರೀತಿಯ ದೇವತೆಯು. ಥ್ಯಾಂಕ್ ಯು ಕಪ್ ಕೊಟ್ಟದಕ್ಕೆ ನಾಗರಾಜ್ ಅವರು, ಥ್ಯಾಂಕ್ ಯು. ಬಳಿ ಬಂದಳು ನನ್ನ ಹೃದಯದ ಬಾಗಿಲಿಗೆ, ಬೆಳಕಾದಳು ನಿನ ನಗುವೆ ನನ್ನೆದೆಗೆ ಅಮೃತ ಕಲಶ, ನಿನ ಮಾಯದ ಉಸಿರಿನಲಿ ಒಂದು ನಿಮಿಷ, ಇನ್ನಿದ್ದರೆ ಅದು ನಮಗೆ 1000 ವರ್ಷ, ಎನ್ನುತ್ತಿದೆ ಈ ಮನಸ್ಸು ನಿನ್ನೆ ಪ್ರೀತಿಸುವೆ ಎಂದು, ನನ್ನ ಪ್ರೀತಿಯ ದೇವತೆಯು ಬಳಿ ಬಂದಳು. ಲೈವ್ಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಸಪೋರ್ಟ್ ಮಾಡಿ. ಲಾವಣ್ಯ ಸಿಸ್ ಬಂದ್ರು. ಹಾಯ್ ಲಾವಣ್ಯ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಲಾವಣ್ಯ ಸಿಸ್. ಲಾವಣ್ಯ ಸಿಸ್, ಕಾಫಿ ಆಯ್ತಾ ನಿಮ್ದು? ಲಾವಣ್ಯ ಸಿಸ್, ಇವತ್ತು ವಿಡಿಯೋ ಹಾಕ್ಲಿಲ್ವಾ ನೀವು? ನೋಟಿಫಿಕೇಶನ್ ಬರ್ಲಿಲ್ಲ ನನಗೆ. ಕಾಫಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಜೈ ಶ್ರೀರಾಮ್. ಇಲ್ಲ, ವಿಡಿಯೋ ಹಾಕ್ಲಿಲ್ವಾ? ಹೌದು, ಇಲ್ಲದಿದ್ರೆ ನೋಟಿಫಿಕೇಶನ್ ಬರ್ತದೆ. ಸಪೋರ್ಟಿಂಗ್ ಅಲ್ಲಿದೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. Lavanya sis, thank you so much. Lavanya sis, thank you so much. Thank you. तो पाया है तो जैसे क्या कहे
मेरे हाथ में तेरा हाथ हो, सारी जन्नतें मेरे साथ हो, तुम जो पास हो फिर क्या ये जहां, मेरे प्यार में हो जाऊं फना। सारी जन्नतें. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟಿಂಗ್ ಮಾಡುತ್ತಿರುವುದಕ್ಕೆ, ಸಪೋರ್ಟಿಂಗ್ ಮೆಸೇಜ್ ಹಾಕುತ್ತಿರುವುದಕ್ಕೆ. ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಆನೆ ಮೇಲೆ ಅಂಬಾರಿ, ಮೇಲೆ ಚಂಬು ಸವಾರಿ, ಆಟದಲ್ಲಿ ಊಟ ಮರೆಯುವ. ಜೈ ಹನುಮಾನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು, ಥ್ಯಾಂಕ್ ಯು, ಥ್ಯಾಂಕ್ ಯು ಸೋ ಮಚ್. मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि. बुद्धिर्बलं यशोधैर्यं निर्भयत्वमरोगता, अजाड्यं वाक्पटुत्वं च हनुमान् स्मरणे भवेत्. जय जय हनुमान जय गुरु जय जय पवन, जय जय हनुमान जय गुरु जय जय पवन, पवन पुत्र हनुमान की जय. थैंक यू लावण्य सिस, थैंक यू सो मच. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಿದ್ದಕ್ಕೆ ಥ್ಯಾಂಕ್ ಯು. ಲಾವಣ್ಯ ಸಿಸ್ ಬಾಯ್ ಅಂತ ಹೇಳಿದ್ರು. ಬಾಯ್ ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್.
ಶ್ರೀಧರ ವಿ ಅವ್ರು ಬಂದು ಹಾಯ್ ಶ್ರೀಧರ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಶ್ರೀಧರ್ ಅವರೇ. ಶ್ರೀಧರ್ ಅವ್ರಿಗೆ ಕಾಫಿ ಆಯ್ತಾ? ಶ್ರೀಧರ್ ಅವ್ರೆ, ನಿಮ್ದು ಲೈವ್ ಎಷ್ಟು ಗಂಟೆಗೆ ಲೈವ್ ಮಾಡ್ತೀರಲ್ಲ? ತವರು ಮನೆ ಬಿಟ್ಟು ಹೊಸತವರು ಮನೆ. ಸುಮಸಿಸ್ ಬಂದ್ರು. ಹಾಯ್ ಸುಮಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಇವಾಗ ಸುಮಸಿಸ್ ಸ್ಕೂಲ್ ಬರ್ತಾರಾ? ಡನ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಸುಮಸಿಸ್. ಟೀ ಆಯ್ತಾ? ಟೀ ಆಂಡಿ ಒಂದು RCB ವಿನ್ ಆತನತೆ ಸುಮಸಿಸ್. ನಮ್ಮ ವಿನ್ನಾಯ ಅಂದು ಪನದಲ್ಲೇರು దాది స్పెషల్ ఉండా RCB విన్ ఆతనకి కప్పు నమ్ది అదే ಅಂದು ಬಾರಿ ಪುಗರದಿತ್ತೀರಿ ಆ ಕಡೆ ರಂಜಿತ್ತೀರೇನು ಸುಮಸಿಸ್ ಎಡ್ಡೆ ಕೊಬ್ಬುದೇರಿಗೆ ಮಾತೆರ್ಗಳ ಥ್ಯಾಂಕ್ಸ್ ಬರೋದಿತ್ತೇರಿ. ಲೈವ್ 8 ಗಂಟೆಗೆ ಸುಮಸಿಸ್ ಲೈವ್ 8 ಗಂಟೆ ಮಲ್ಕೋರ್. ಎನ್ನ ಮಗೆ ಕೋಡೆ ಅಯ್ಯೋ ದೇವಾ ಅಯ್ಯೋ ಎಂಗಲ್ಲ ಲವ್ ವ್ಯವಸ್ಥೆ ಜೋಕುಲು ಹೆಂಚಿನೆ 12 ಗಂಟೆ ಬಿಟ್ಟೆ ಜೈಜ್ಜ ಮ್ಯಾಚ್ ವಾನಲಿಪುನು ಬೊಬ್ಬೆ ಪಾಡ್ನು ಬೊಕ್ಕ ಕೊನದುಲ್ಲೇರು ಬೊಕ್ಕ ಪನುಡು ದಾಸವಾಳ ಆಫೀಷಿಯಲ್ ಅವರು ಬಂದ್ರು. ಹಾಯ್ ದಾಸವಾಳ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ದಾಸವಾಳ ಅವರೇ, ಕಾಫಿ ಆಯ್ತಾ ನಿಮ್ದು? ದಾಸವಾಳ ಅವರೇ, ಲೈವ್ ಮಾಡ್ತೀರಾ ನೀವು? ಎಷ್ಟು ಗಂಟೆಗೆ ಲೈವ್? ಹಾಯ್ ಸುಮಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ದಾಸವಾಳ ಅವರು. ಆಗಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ. ಎಂಕ್ ಬಚ್ಚುಂಡು ಸ್ಕೂಲ್ ಬತ್ತದ ಜೆಪ್ಪುನಿ ಮಸ್ತ್ ಸುಸ್ತಾಪು ನನ್ ಸಾಕಾಪುಡತೆ ಸುಮಸಿಸ್ ಬೇಲೆ ಮಲ್ತದು. ಕೋಡೆ ಮಲ್ತಾರೆ ಲೈವ್ ಬಕ್ಕ ಹೂ ನಮಸ್ತೆ ಅಂತ ಮಾಡ್ತಾ ಇದ್ದಾರೆ ಸುಮಸಿಸ್, ಮತ್ತೆ ನಗಡ್ತಾ ಇದ್ದಾರೆ. ಸುಮಸಿಸ್ ನಿಮ್ಮ ಊರು ಯಾವ್ದು ಅಂತ ಕೇಳ್ತಾ ಇದ್ದಾರೆ. ಸುಮಸಿಸ್ ಇನ್ನ ಊರು ಎಂಕಲ ನೆನೆ ಮರೆತು ಪೋತುನಿ. ಹಲದಂಗಡಿಯಾ ಊರು? ಧರ್ಮಸ್ಥಳ ಅಂತ ಹೇಳ್ತಾ ಇದ್ದಾರೆ ಸುಮಸಿಸ್. ಧರ್ಮಸ್ಥಳ ಅಂತ ಅವ್ರದ್ದು. ಮತ್ತೆ ದಾಸವಾಳ ಸಿಸ್ ನಿಮ್ಮೂರು ಯಾವುದು? ಎಲ್ಲಿ ನಿಮ್ಮ ಊರು ಎಲ್ಲಿ?
ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಸುಮಸಿಸ್ ಧರ್ಮಸ್ಥಳite ರಶ್ ಉಂಡಾ? ಕುಲ್ಲದು ಬಲ ಬಲಸುನತೆ ಮಸ್ತ್ ಸಾಕಾಪ್ಲತೆ ಬಾಲಸೊಡತೆ ಇಪ್ಪುಂಡು ಪನೊಂದುಲ್ಲೆರ್ ದಾಸವಾಳ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ದಾಸವಾಳ ಅವರೇ. ದಾಸವಾಳ ಅವರೇ ನಿಮ್ಮದು ಲೈವ್ ಇದು ಟೈಮಿಂಗ್ಸ್ ಇದ್ರೆ ಬರೆಯಿರಿ ಆಯ್ತಾ. ಇಪ್ಪುಂಡು ಪನೊಂದುಲ್ಲೆರ್ ಉಪ್ಪುನತೆ ರಶ್ ಅವು ನೇಪಾಳ ರಶ್ ಅತೆ. ಪೂರ ಅಡ್ರೆಸ್ ಪನರ ಬಲ್ಲಿಗೆಲ ಇವುಡ ಒಂದಿ ಪೂರ ಪಂಡ ಬಲ್ಲಿಗೆ ಅವನ್ ಜಸ್ಟ್ ಇಂಚ ಊರ್ದ ಪುದರ್ ಪನ್ಪಿನತೆ ಪನ್ಪುಜಿ ಯಾನ್ ಓಕೆ ಸುಮಸಿಸ್ ನೋ ಪ್ರಾಬ್ಲಮ್. ಗೊತ್ತಾಂಡ್ ಅತೆ ಅವರು ಮನೆ ಬಿಟ್ಟು ಶನಿವಾರಲ ಬಿಸಿ ಊಟ ಉಂಡೆ ಸುಮಸಿಸ್? ಶನಿವಾರಲ ಒನಸ್ ಉಂಡಾ ಶಾಲೆಡ್? ಅತ್ತ ಶನಿವಾರ ನಿಕ್ಲೆ ರೆಸ್ಟಾ ರಜೆನಾ? ಅಂಚ ಪನ್ಪುಜಿ ಯಾನ್ ಅವಂದ್ ಎನ್ನ ಕ್ಲಾಸ್ಮೇಟ್ ಉಳ್ಳಲ್ ಅಲೆನ್ ಅಡೆಗೆ ಮದ್ಮೆ ಆತಿನಿ ಅಲದ ಅಲೆ ಅಂಚಿ ಅಕ್ಲೆಲ ತೋಟ ಪುರ ಉಂಡು ಬೆನ್ನಿ ಪುರ ಉಂಡು ಅಕ್ಲೆಗ್ಲ. ಎಂಕ್ಲೆ ರಜೆನೆ ಇಜ್ಜಿ ಅಂದೆ ಐತಾರ ರಜೆನೆತೆ ಅಂದಿ ಅಂಚಿ ಆತಿನಿ ಸರಿ ಪ್ಲೇಸ್ ಒಂದ್ ಸರಿ ಗೊತ್ತುಜಿ ರಡ್ಡ್ ಜೋಕುಲ್ಲೆರ್ ಪೊಂಜೋಕುಲು ರಡ್ಡಲೆ ಒಲ್ಪ ಪಂದ್ ಗೊತ್ತು ಜಿಜ್ಜಿ ಅವು ಒಂದೊಂದು ಅಲದಂಗಡಿ ಮಾತ್ರ ಗೊತ್ತು ಒಲ್ಪ ದಾದ ಉಪರ ಗೊತ್ತುಜಿ ಯಾನ್ಲ ಪೋತುಜಿ ಯಾನಲ್ಲ ಮದ್ಮೆ ಪೋತುಜಿ ಎಂಕ್ ಪೋಯರಾಜಿ ಯಾನ್ ಇತ್ತುಜಿ ಮೂಲಪಗ ಐತಾರ ರಜೆ ಪರೊಂದುಲ್ಲೆರ್. ಯಾಕಂದ್ರೆ ಕಾಣೆ ರಂಜಿತ್ ಬೈದಿತ್ತೇರು ಪ್ರಸಾದನೆ ಬೈದಿತ್ತೇರು ಪೂರ ಕೇಂಡೇರು ಸುಮಕ್ಕನ್ ಸಿಂಪಲ್ ಬಾಯ್ಲ ಬೈದಿತ್ತೇರು. ಸಿಂಪಲ್ ಬಾಯ್ ಈನ ಬೀಡಿ ಕಂಪೆನಿಗೆ ಆರೆ ಪತ ಮೊಬ್ಬಿನ್ ಸುಮಕ್ಕ ಬೀಡಿ ಕಟ್ಟದೆ ಸಿಟ್ಟ ಪುರ್ಸತ್ ಪೋಲುಂಡು ಸುಮಕ್ಕ ಬೀಡಿ ಕಟ್ಟ್ಯಾರ ಇನಿ ಕೊರ್ತಾರ ಬೀಡಿ ಕೊರಿಯಾರ ಒಂತೆನ್ಲ ಕುರದು ಉಪ್ಪುಂಡು ಯಾನ್ ಒಂಜಿ ತಿಂಗುಳಾಂಡಿ ನಂತೆ ಪೋನಾಗ ಏನಾನ್ ಪೆರ ಗೊತ್ತಾಪುಜಿ. ಇನಿ ಬೋನಸ್ ತಿಕ್ಕುಂಡು ಏತ್ ತಿಕ್ಕುಂಡು ವರ್ಷಗ್ ಸುಮಸಿಸ್ ಮುನ್ನೂದು ಕೊಡಿಯಾರ ಮಲ್ಲೆಜ್ಜಿ ಸುಮಸಿಸ್ ಒಂಜಿ ನಮ್ಮ ಪಾಸ್ಬುಕ್ ಆಪುಂಡತೆ ಅತೆ ಒಂತೆ ಕೊದ್ದೆ ಕಟ್ಟುನು ಅತೆ ಮುನ್ನೂದು ಕಟ್ಟ್ರಿಲ ಏತ್ ಬಂಗೊಂಡು ಕುಲ್ದು ಅನ್ನ ಬಾರಿ ಬಂಗೊಂಡು ರಡ್ಡ್ ದಿನಕ್ ಮುನ್ನೂದು ಆಪಿ ಅವಳ ಇರೆ ಬತ್ತನ ಮಾತ್ರ ಇರೆ ಬತ್ತಿಜಿದ ಅವಳ ಇಜ್ಜಿ ಎಂಕ್ ಮುರಣಿ ನೆರ್ತೆರ್ ಪಂದೆರ್ ಅಂದೆ ಎಂಕ್ಲೆ ಪನ್ಪೆರ್ ಎಂಕ್ ಒಡೆ ಪೋತ ಸುದ್ದಿಜ್ಜಿ ಪನ್ವೆರ್ ಪೋಂಡ ನಾನೊಂಜಿ ಬರ್ಪಿನ ವಾರ ದಿಂಚ ಪೋಪೆನ್ ಒಂಜಿ 11 ತಾರೀಕು ದಂಚಿ ಪೋಪೆನ್ ಇಂಚಿನ ಎಂಕಲ್ನ ಬರಿತೆಲ್ಲದ ಉಲ್ಲೆರ್ ಆಂಡ ಇರೆಪಗೆರೆ ಕನ್ಪೋನು ಬೀಡಿ ಪತೊಂದು ಪೋಪಿನ್ ಬೊಕ ಅಪ ಕಟ್ಟುದು ಪತ ದಾದ ಪನ್ಪುಜೆರತೆ ಕೊರಿಯರ್ಡ ಅವು ಕೊರ್ಪೆರಂಚ ರಾತ್ರಿ ಪೂರ ಕೆಲಸ ಆದ್ ಬೀಡಿ ಕಟ್ಟುನಗ ಕೈಕಾರ್ ಬೇನೆ ಶುರು ಅಂದಿಯೇ ಅವಂದು
ಯಾಲ್ನ ಬೇಡಿ ಇತ್ತೆ ರಾತ್ರಿ ಕಟ್ಟೆರೆ ಕುಲ್ಲಿಯಡ ಯಾಲ್ನ ಏತು ಗಂಟೆ ಹೋಗುದು ವರ್ಮ ಅಂಟೆ ಪಕ್ಕ ಕುಲ್ಲು ಜೋಕುಲ ವನಸ್ಪುರ ವರ್ಮ ಅಂಟೆ 10 ಗಂಟೆ ಬಿಟ್ಟು ಬೀಡಿ ಕಟ್ಟೆ ಕುಲ್ಲಿಯಡ ಬಿಡಿತ್ತನ್ನ ಅವು ಏತ್ ಆಪುಂಡು ಎನ್ನ ಹೆಚ್ಚ ಆಪುಜಿ ಕೂಡ ನನ್ನ ಡೈಟ್ ಕಡಿ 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 ಕೂಡ ಲಕ್ಕೆರೆ ಅಂಚ ಆಪುಂಡು 10 ಗಂಟೆ ಮುಟ್ಟ ಕುಲ್ವೆ ನನ್ನ ಇತ್ತೆ ಆತು ಕುಲ್ನಲ್ಲವ ಬಾರಿ ಬಂಗನೆ ನನ್ನ ಇಸ್ತ್ರಿ ಪಾಡ್ರೆ ಅವು ಒಂದು ಶಾಲೆದೆ ರೆಡಿ ಮಲ್ಪರೆ ಅವೇ ಆಪುಂಡು ಯಾಲ ಸುಮಾರು ದಿನ ಕೊರಂದ ಎತ್ತಿಂದ ಬೇತೆ ಕಳ್ಳ ಕೊರ್ಪುನ ಒಂದಿಗೆ ಹೊರ ಪೋಯ್ನೆ ಉಂಟ ಅವನು ಬಕ್ಕಂದಿಜ್ಜಿ ಈ ಸಲ ಬೋನಸ್ ಆಲ ತಿಕ್ಕಂದು ಎಂಕು ಬಾರಿ ಕಮ್ಮಿ ತಿಕ್ಕುನು ಒಂಜೊಂಜರ ಸರದು ಲೈಕ್ ತಿಕ್ಕುನು ಈ ಸಲ ಅವಳು ಒಪ್ಪಂದು ಬೀಡಿ ಕಮ್ಮಿ ಅದೆ ಕಟ್ಟುನು ಎಂಕು ಫಾಸ್ಟ್ ಬೀಡಿ ಕಟ್ಟೆ ಎಲ್ಲ ಆಪುಜಿ ಅಂದ್ ಆಪುಜಿ ಅಂದಿ ಆಪುಜಿ ಬೀಡಿ ಆಪುಜಿ ಯಾನವರ ಪನ್ಪಿನಿ ಬೊರ್ಚಿ ಬೀಡಿ ಬೊರ್ಚಿ ಬಂದು ಬರ್ಪೆ 2,000 ತಿಕ್ಕಿನಿ ಅಪಾಗ ಬೀಡಿ ಕಟ್ಟುಂಡ ತಿಕ್ಕುಂಡತೆ ಕೆಲವೇರಿಗೆ ಒಂದುಂಡತೆ ಬೀಡಿದ ಕಟ್ಟುಂಡು ಐನಾಜಿ ಸಾರಲ ತಿಕ್ಕುಂಡಿಯೇ ಕೆಲವೇರಿಗೆ ಅವನ ಬೀಡಿ ಕಟ್ಟುವೆರತೆ ಯಾನ್ ಬೀಡಿಡ್ ಪಿರ ಯಾಲ್ನ ಪಿರನಿ ಸುಮಸಿಸ್ ಯಾಲ್ನ ಬೀಡಿಡ್ ಪಿರನಿ ಯಾನ್ ಶಾಲೆ ಪೋನ್ ಅಮ್ಮ ಕಟ್ಟುದು ನಂಗೊಂತೆ ಕಲ್ತದಿತ್ತೆ ಅಯಳ್ದಕ್ಕ ಮೂಲು ಅಮ್ಮ ಬೀಡಿ ಬುಡ್ದು ಅಮ್ಮಗ್ ಪೆನ್ಷನ್ ಬರ್ಪುಂಡು ಬಕ್ಕ ಅಂಚ ದಾದ ಎನ್ನ ಪುದರ್ ಬೀಡಿದ ಪಾಸ್ಬುಕ್ ಮಲ್ತೇರು ಅಂಚ ಅಮ್ಮ ಕಟ್ಟೊಂದಿತ್ತೆರಿಯೆ ಬೊಕ್ಕ ಅಮ್ಮಗ್ ಬೆರಿ ಬೆನೆ ಅರೆಗಿಚ್ಚಿ ಕುಲ್ಲೆರೆ ಆಪುಜಿ ಈಗ ಕಟ್ಟೆರೆ ಐಕಿತ್ತೆ ಒಂತೆಂತೆ ಯಾನೆ ಕೊರ್ಪಿನಿ ಒಂದೆ ಪಾಸ್ಬುಕ್ ಬೂರುಡತೆ 10 ವರ್ಷ ಆಂಡ ಆತೆ ಅಂದಿ ಮೊಬೈಲ್ ತೂವರೆ ಕುಲ್ದೊಂಡತೆ ಬಕ್ಕ ಈ ಎಡಿಟಿಂಗ್ ವಿಡಿಯೋ ಎಡಿಟಿಂಗ್ ಪೂರ ಕುಲ್ಲುಂಡತೆ ಇರ್ನ ಎಂಚಿನ ಟೈಮ್ ಪೊಪಿನನೆ ಗೊತ್ತಾಪುಜಿ ಎಂಚ ಟೈಮ್ ಪೋಪುನಂದೆ ಗೊತ್ತಾಪುಜಿ ಮೊಬೈಲ್ ದುಲಾಯಿ ಪಕ್ಕ ಪತಿ ಎಲ್ಲ ಪನೋಡು ಎನ್ನವರ ಜೋಕುಲು ಪಂಡೇನು ಅಮ್ಮ ಒಂಜಿ ಮೊಬೈಲ್ ತೂಪಿನಿ ಅಂಚನೆ ಪನ್ಪೆರ್ ಜೋಕುಲು ಕಾಲಿ ಚೂರು ತೂದುಕುಲ್ಲುಂಡಲ್ಲ ಅಂಚಲ ಪನ್ಪೆರ್ ಮರ್ಲು ಪತ್ತು ಅವೇ ಒಂದು ಮೊಬೈಲ್ ಭಯಂಕರ ಮರ್ಲು ಸುರಾತ್ ನಾವು ಕೂಡ ಐತೆಲೆಟ್ ಒಂದು ಚಾರ್ಕಲ್ದ ಒಂದು ತೂನ ಗೊರರೆ ಉಂಡತೆ ಮಂಡೆ ಆಲ ಅದು ಬೊರ್ಚಿಂದ ಅಪುಡತೆ ಲೈವ್ 1 ಗಂಟೆ ಕುಲ್ಲುಡತೆ ದಾಲ ಬೇಲೆ ಮಲ್ಪಂದೆ ಇಜಿಂದ ಕೆಲವು ಬೇಲೆ ಆಪುಂಡು ಅತೆ ನಾನು ಅಲ್ಪ ನನ್ನ ಎತ್ತುಳ್ಳತೆ ನನ್ನತೆ ಇಸ್ತಿರಿ ಪಾಡ್ರೆ ಕುಲ್ನಗ ಬೀದು ಉಡ್ಪಿ ಲೈವ್ ಅಲ್ಪ ಪಾತೆರ್ನು ಎನ್ನ ಕಂಡನ್ ನೆರ್ಪಿಜೆರ್ ಜೋಕುಲು ನೆರ್ಪಿರಿ ಜೋಕುಲಿಗ್ ಮೊಬೈಲ್ ಕೊರ್ನ ಖುಷಿ ಆಪುಂಡು ಆಂಡ ಜೋಕುಲಿಗ್ ಕೊರ್ಪುಜಿ ಮೊಬೈಲ್ ಜೋಕುಲು ಇಜ್ಜಿ ಪನ್ಪಿನಿ ಟಿವಿ ತೂಲೆ ಪನ್ಪಿನಿ ರಡ್ಜಾಲ್ನ ತೂಪೆ ಟಿವಿ ತೂಪೆರ್ ಮೊಬೈಲ್ ದೆತೊನಿ ಪೆಟ್ಟಿಗೆ ಶಾಲೆದ ಬರ್ಪುಂಡಿಯೇ ಎಂಕ್ ಮಲ್ಲಾಯಗ್ ಶಾಲೆದ ಮೊಬೈಲ್ಡೆ ಬರ್ಪಿನಿ ಅಂಚೊಂತೆ ಬಂಗ ಆಪುಂಡು ಬೊಕ ಒರ ಪ್ರಿಂಟ್ ದೆತ್ ಕಂತು ಕೊರ್ಪಿನಿ ಆಯೆಗ್ಲ ಮೊಬೈಲ್ ಹೆಚ್ಚ ತೂವರೆ ಉಂದು ಆಪುಂಡು ಆಯೆಗ್ಲ ಅಯೆನೆ ಪನ್ಪೆ ಎಂಕ್ ಹೆಚ್ಚ ಮೊಬೈಲ್ ತೂದ್ ಬರೆರೆ ಆಪುಜಿ ಬೊಕ ಪ್ರಿಂಟ್ ದೆತ್ ಕಂತು ಕೊರ್ಪಿನಿ ದಾದಿ ಕಜಿಪ್ ಮಲ್ತಾರ್ ಮಧ್ಯಾಹ್ನ ಕೌಲತೆ ನೀರು ಇಲ್ಲಡ್ದಾಲ ಮಲ್ತು ಪೋಪುಜರೆ ಕಾಂಡೆರೆಗ್ ಇಲ್ಲಡ್ಲ ಮಲ್ತು ಪೋಡತೆ ಅಂದಂದ್ ಈ ಪೊರ್ತುಗು ಬೀಡಿ ಆಪುಂಡು ನನ ಒಂತೆ ಪೊರ್ತು ಬುರ್ದು ಲೈವ್ ಮಲ್ಪೊಡು ಅಂದಂದು ಒಂತೆ ಒಂಜಿ ದಿನಕ್ಕೆ ಅರ್ಧ ಗಂಟೆ ಮಲ್ಪೊಡತೆ ಇಜಿ ನಾವು ನಮ್ಮ ಜನಕುಲು ತತ್ದ್ ಪೋಪೆರ್ ನಾವು ಮಲ್ತುಜಿರ ಒರ ಸೆಟ್ ಆತಿನ ಜನ ಪೂರ ಪೋಪೆರ್ ಅತೆ ಅವೇ ಬಂಗಾಪೇನಿ ಯಾನ್ ಮೊನ್ನೆ ಮ್ಯೂಟ್ ಲೈವ್ ಮಲ್ತ್ ಎನ್ನ ಒಂತೆ ದಿನ ಜನನೇ ಎತ್ತಿಜೆರ್ ಅಂದ್ ಎಂಗ್ಲ ಇತ್ತೆ ನನೆತ್ತೆ 1 ತಾರೀಕು ಸ್ಟಾರ್ಟ್ ಬರ್ಸ ಉಂಡು ಬಂದ್ ಪಿರ ದೀತಿನ ಮುರಣಿ ಏಪ ಗೊತ್ತು 2 ತಾರೀಕು ಸ್ಟಾರ್ಟ್ ಆಪಿನಲ ಪಿರ ಆಂಡ್ಲ ಬರ್ಸೊಂಡು ಬಂದ್ ನನೆತ್ತೆ ಓ ಪೂರ ರಜೆ ದೆಪ್ಪುವೆರ ಗೊತ್ತಾಪುಜಿ ದುಂಬು ಒಂಜಿ ಸೆಕೆಂಡ್ ಸಾಟರ್ಡೆ ರಜೆ ಇತ್ತುಂಡು ಫಸ್ಟ್ ಸೆಕೆಂಡ್ ಸಾಟರ್ಡೆ ಅಲ್ಲ 4th ಸಾಟರ್ಡೆ ರಜೆ ಇತ್ತುಂಡು ಅಯ್ದ ಪಕ್ಕ ಈ ಬರ್ಸಡ್ ಆತ್ರೆ 4th ಸಾಟರ್ಡೆ ಇಜ್ಜಿ ರಜೆ ಸೆಕೆಂಡ್ ಸಾಟರ್ಡೆ ಮಾತ್ರ ಇತ್ತೀನಿ ಈ ಸಲ ದಾದನ ಗೊತ್ತಿಜ್ಜಿ ಸೆಕೆಂಡ್ ಸಾಟರ್ಡೆ ಇಜ್ಜ ಅಂದ್
ಸುಮಸಿಸ್ ಈ ಏತ್ ಟೈಮ್ ಅಂಡ್ ಚಾನಲ್ ಮಲ್ತದು ಯಾನ್ ಸುದೇಕ್ ಪೋಪುನು ಜಾಸ್ತಿ ಜನ ಬರಡ್ ಪಂದ್ ಇಜಿಂಡ ಏರ್ ಪೋಪೆರು ಉಮಿಲ್ ಏತುಂಡು ಗೊತ್ತಾ ಅಂದಿತ್ತೆ ಉಮಿಲ್ ಉಪ್ಪತೆ ಬರ್ಸಳ ಹತ್ರ ಇತ್ತೆ ಮಸ್ತ್ ಉಮಿಲ್ ಉಪ್ಪು ಇತ್ತೆ ನೀರ್ಲ ಮಸ್ತ್ ಉಂಡತೆ ಜಾಗ್ರತೆ ಪೋನಾಗೇರು ಎಲ್ಲಂಜಿ ಅಕ್ಟೋಬರ್ಗ್ 2 ವರ್ಷ ಆಪುಂಡು ಅಂದೆ ಕೈತಲ್ ಉಳ್ಳಾರ ಮೋನೋದ ಕೈತಲ್ ಬೈದಾರ ಮೋನೋಗು ಚಾನಲ್ ಮೋನೋ ಅವರೆ ಕೈತಲ್ ಉಂಡ ನಾಲೈನ್ ತಿಂಗೊಳ್ಡು ಮೋನೋ ಆಪುಂಡು ಕೆಲವೆರ್ನ ಅವು ಎಂಚ ಆಪಿನಿ ಎಂಕ್ ಗೊತ್ತಾಪುಜಿ ಎನ್ನೈತೆ ಏಳೆನ್ಮ ತಿಂಗೊಳ ಐಜ ಓಲು ಆಪುಂಡು ಎಂಕ್ ಎಂಚಿನಂದೆ ಗೊತ್ತುಜಿ ಅವು ಲೈವ್ ಮಲ್ಪುವೆರ್ ಮಸ್ತ್ ಪೊರ್ತು ನಮ ಸುಮಸಿ ಸೀರ್ಲ ಒಂಜಿ ಗಂಟೆ ಮಲ್ಪುನು ಯಾರ್ನ ಬಾರಿ ಪಂಗೋಡು ಕಾಂಡೆ 1 ಗಂಟೆ ಬಯ್ಯೆಡ್ 1 ಗಂಟೆ ಮಲ್ಪುವೆ ಬೊಕ ಓಡೆ ಆಪಿನ್ ನಮ ಕಾತ್ ಮಲ್ಪೆರ್ನೆ ಬಾರಿ ಪೊಂಗುಡು ಕುಲ್ಲುಡು ಆಪುಂಡು ಮಾತೆರ್ಲಲಿಕ್ ಬೈಟ್ ಕೇಂದ್ ಕೇಂದ್ ಕುಲ್ಲುಡು ಆಪುಂಡು ಅಂಚ ಆಪುಂಡು ಅವ್ವೆ ಅರ್ಧಲ ಆತುಜಿ ಅವ್ವೆ ಮಂಡೆ ಬೆಚ್ಚ ಅವು ಶಾರ್ಟ್ಸ್ ವಿಡಿಯೋ ಪೋಪಿನರ್ದ್ ಈ ವಿಡಿಯೋ ಪೋತುಂಡ ಎಡ್ಡೆತ್ತುಂಡು ಅಂಚೆನೆ ಅತಿ ಒಂತೆ ಉಂದಾಳಲ ಆತು ಒಂದು ವಿಡಿಯೋನೆ ವೈರಲ್ ಆಪುಜೆ ಆನ್ ದೀಪುನು ಮಾರ್ರೆ ಅಂದತೆ ಎಂಕ್ಲೆ ಬೇತೆ ಮೊಬೈಲ್ ಹಸ್ಬೆಂಡ್ ನ ಮೊಬೈಲ್ ಆರ್ ಬೇಲೆ ಕೊನ್ಪೆರ್ ಪಕ್ಕ ಇಡೀ ದಿನ ಇಲ್ಲಡ್ ಮೊಬೈಲ್ ಚಾರ್ಜ್ ಇಂದಲ ಬೊಕ್ಕ ಪನ್ಪೆರ್ ಏನರ ಚಾರ್ಜ್ ಕಲಿಯಾಂಡ್ ಬೆಲೆ ಪೊನಗ ಉಂದು ಆಪುಂಡು ಅತೆ ಐಕ್ ಇಡೀ ದಿನ ದೀಪಿನತೆ ಇಡೀ ದಿನ ನಮ್ಮಲ ಆವತೆ ಇಡೀ ದಿನ ಪಂಡ ಇಡೀ ದಿನ ಏತ್ ದಿನ ದೀಪಿನ ಅವೆನ್ ಚಾಲ್ ಬೆಚ್ಚ ಮೊಬೈಲ್ ಎನ್ನ ಅಣ್ಣನ ಮಗಲ್ನ ಎನ್ಮ ಮಂತುಡು ಆತುಂಡು ಅಂದೆ ಪಂಡ ಪ್ಲೇ ಲಿಸ್ಟ್ ದೀಪಿನ ಅಂದತೆ ಆವೊಲಿ ಸುಮಸಿಸ್ಸು ತೆಲ್ತೊಂದುಲ್ಲೆರ್ ಪೋಯೆರೆ ಇಲ್ಲದ ಪಿದೈ ಪಾಡ್ಲೆ ಪೋಪುಂಡು ವಿಡಿಯೋ ಸಿಂಪಲ್ ಬಾಯ್ ಒಡೆ ಸಿಂಪಲ್ ಬಾಯ್ ಈರ್ ಏತ್ ವರ್ಷ ಪಲ್ಲೆ ವೈಟಿಗ್ ಬತ್ತುದು ಒಡೆ ಇಲ್ಲದ ಪಿದೈ ವಿಡಿಯೋ ಪಾಡ್ದು ಮಲ್ಲ ಟಿವಿ ಮಲ್ತುದು ಪಾಡುಂಡ ಅವತೆ ಸಿಂಪಲ್ ಬಾಯ್ ಎಡ್ಡೆ ಐಡಿಯಾ ಕೊರಿಯನ ಮಾತ್ರ ಇಡೀ ಪೂರೆಲ ತೂವೊಂದು ಪೋಪೆರ್ ಅತೆ ನರಮನಿ ನಳಲ ಪಿದೈ ಪಾಡೊಲಿಗೆ ಒಂದು ವಿಡಿಯೋ ನೋಡೆ ಪಿದೈ ಪಾಡುದು ಆನ್ಲ ಲೈವ್ ಲ ಸುಮಾರ್ ಪೊಟ್ಟು ಇಪ್ಪುಂಡು ಅಂಚ ಲೈವ್ ಲ ಮಸ್ತ್ ಪೊರ್ತು ಮಲ್ದೆರ್ ಅತೆ ಸಿಂಪಲ್ ಹಾಯ್ ಪನೊಂದುಲ್ಲೆರ್ ಭಾವನ ತರೆ ಬೆಚ್ಚ ಮಲ್ಪುವರ್ ಮೊಬೈಲ್ ಬೆಚ್ಚ ಆಂಡ ಇರೆಗ್ದಾನೆ ಅತ್ತ ಸಿಂಪಲ್‌ಗ್ ಬಾವೆರ್ನನೆ ಮಂಡೆ ಬೆಚ್ಚ ಅತೆ ಒಂಜಿ ಮೆಗ್ದಿಲ್ಲಲ ಅರ್ನಮ ಮೆಗ್ದಿನ ಮಂಡೆ ಬೆಚ್ಚ ಇಜ್ಜಿ ಒಂದು ಮೋನ ಆಪುಜಿ ಐತ ಮಂಡೆ ಬೆಚ್ಚ ಇಜ್ಜಿ ಒಂಜಿ ವಿಡಿಯೋ ಪೂರ ತೂದ್ ಸಪೋರ್ಟ್ ಮಲ್ಪೊಡು ಅವು ಇಲ್ಲ ಅಲ್ವಾ ಸಿಂಪಲ್ ಬಾಯ್ ಸುಮಾ ಬೇ ಪನೊಂದು ನಮಸ್ತೆ ಮಂತೊಂದುಲ್ಲೆರ್ ಅಣ್ಣನ ಮಗಲ್ನ ಲೈವ್ ಡು ಸಿಂಪಲ್ ಪಿಕ್ಸ್ ಗೆ ಸಿಂಪಲ್ ಬಾಯ್ ಎಂಕಲ್ನ ಒಂಜಿ ಲೈವ್ ಗೂ ಬತ್ತುದು ಎಂಕಲ್ನ ವಿಡಿಯೋ ತೂದು ಒಂಜಿ ಮೋನ ಆಪಿಲಕ ಮಲ್ಪುಲೆ ಸಿಂಪಲ್ ಬಾಯ್ ಬೇ ಬೇ ಅವು ಬೇ ಪಂಡ ದಾದ ಎಂಕ್ ಗೊತ್ತುಜಿ ಅನ್ಕ್ ಕೇಂದ್ರಲ ಪೊಪ್ಪುಜಿ ಈರ್ನ WH ಏತಾಂಡ್ ಸುಮ ಸಿಸ್ಟಿಯನೊಂದುಲ್ಲೆರ್ ಅಂದ್ ಏತಾಂಡ್ ಈ ಸಿಂಪಲ್ ಬಾಯ್
ಸಿಂಪಲ್ ಬಾಯ್ ಎಲ್ಲೇ ಮೋನೋ ಆಪ್ ನಾನು ಸಿಂಪಲ್ ಬಾಯ್ನ ಚಾನಲ್. ಯಾಂದಾನೆ ಕೋಲ ಕಟ್ಟನಾಯನ ಮೋನೋ ಲೆಕ್ಕ ಮಲ್ಪೆ ಅಂಚೆ ಸಿಂಪಲ್ ಬಾಯ್ ಅಕುಲು ಎಂಚ ಮೋನೋ ಲೆಕ್ಕ ಮಲ್ಪುವೆರ್ ನಮ್ಮ ಸಾಮರ್ಥ್ಯ ಮಿತ್ತು ನಮ್ಮ ಮಲ್ಪುನು ನಮ್ಮ ಲೈವ್ ಈರೊಂಜಿ ಜನಲೆ ತೊಂಬಲೆ ಲೈವ್ ಗಾಜಿ ತಲೆ ಅಜ್ಜಿಪ್ಪದಷ್ಟು ಪೋಡಡೆ ಒಂಜಿ 54 ಜನಲ್ಲೆ ತೊಂಬಲೆ ಅದೇ ಸುಮಸಿಸ್ ಸುಮೇ ಜನಲೆ ತೊಂಬರಡು ಅಂತೆ ಅಪ್ಪಗ ಬೇಗ ಎನ್ನ ಮೋನೋ ಅನಗ ಮಸನದ ಕೈತಲುಪ್ಪುವೆ ಎಂಚಿನೆ ಕಚ್ಚ ಬಂದಿನಿ ಅಚ್ಚದಾಲ ಅಪ್ಪುಜಿ ಸುಮಿ ಬೊಕ್ಕ ಜಗ್ಗು ಸಂಪತ್ ಗೀತಾ ಮೈನಾ ಉದಯ್ ನನಲ ಇತ್ತೆರಿ ಆನಿತ್ತೆ ಮಾತ ಫಿಕ್ಸ್ ಪನೊಂದುಲ್ಲೇರು ಸುಮಿ ಸಿಸ್ ನಾಡತೆ ಬೊಕ್ಕ ನನ್ನ ಜಗ್ಗಣ್ಣನ ಅವಡು ಬೊಕ್ಕ ಸಂಪತ್ ಗೊತ್ತುಜಿಂಕ್ ಗೀತಾ ಗೊತ್ತುಜಿ ಮೈನಾ ಗೊತ್ತುಜಿ ಉದಯ್ ಏರು ಉದಯ್ ನಿತ್ಯತೆ ಯಾರ ಚಾನಲ್ ಅವರ ಚಾನಲ್ ಪೂರಿ ಇವರ ಪೋಂಡ ಎಂಚಿನಂದು ಗೊತ್ತುಜ್ಜಿ ಉದಯಣ್ಣನ ಸುಮಸ್ ತೆಲ್ಪೇರು ಪಿಂಗಾದ ಪೋರಿ ಪಿಂಗ ಪ್ರೀತಿ ಸಿಸ್ ಹಾಯ್ ಪನೊಂದುಲ್ಲೇರು ಹಾಯ್ ಪ್ರೀತಿ ಸಿಸ್ ವೆಲ್ಕಮ್ ಟು ಮೈ ಲೈಫ್ ಅರೆಗೆ ಕಾಸು ಬೈದಂಡು ಸುಮಿಗ ಅಂದಿಗೆ ಸುಮಿ ಸಿಸ್ ನಾತನತೆ ಮೋನು ವಿಜಿ ಅಕ್ಕ ಇತ್ತೇರು ಅವು ಹೆಂಗ್ ಗೊತ್ತುಜ್ಜಿ ವಿಜಿ ಪಂಡೇರಂದು ಗೆ ಪನೊಂದುಲ್ಲೇರು ಸುಮಾ ಮಾಮಿ ಹಾಯ್ ಪನೊಂದುಲ್ಲೇರು ಅಂದು ಪನೊಂದುಲ್ಲೇರು ಸಿಂಪಲ್ ಅನ್ನ ಹಾಯ್ ಪನೊಂದುಲ್ಲೇರು ಸುಮಾ ಸಿಸ್ ಪ್ರೀತಿ ನಮಸ್ತೆ ಮಲ್ತೊಂದುಲ್ಲೇರು ಪ್ರೀತಿ ಲೈಕ್ ಡನ್ ಪನೊಂದುಲ್ಲೇರು ಪ್ರೀತಿ ಸಿಸ್ ಇರ್ನ ಆಂಡೆ ಬೇಲೆ ಪುರ ಆಂಡೆ ಅಯ್ಯೋ ಈ ಸಿಂಪಲ್ ഞാൻ ಪದ್ಯ ಬನ್ನ ದಾಯ್ ಬಲಿಪುನ್ ಸಿಂಪಲ್ ಬಾಯ್ ಬನ್ನಿ ಪದ್ಯ ಹೇಳುದಿಲ್ಲ ಬನ್ನಿ ಯಾನು ಆನ್ ಇಪ್ಪುವೆ ಮಸ್ತ್ ಬಿಸಿ ಓಕೆ ಪ್ರೀತಿ ಸಿಸ್ ಓಕೆ ಆಂಡೆ ಗಟ್ಟಿ ಪುರಾಣ ಕೋರಿ ಸುಕ್ಕ ಗಟ್ಟಿ ಪುರ ಪಂತರತೆ ಆಂಡೆ ಬೇಲೆಗ್ ಜನ ಬೂಡೆ ಸಿಂಪಲ್ ಬಾಯ್ ಬರ್ಪೇರ್ ಬಕ ಯಾನ್ಲ ಬರ್ಪೆ ಲೈವ್ ಆದ್ ಓಕೆ ಆತ್ ಜಿ ಐಕಾನ್ ಆಯ್ ಪ್ರೀತಿ ಅಕ್ಕ ಪನೊಂದುಲ್ಲೇರು ಚಾಂಡಗೆ ಏನೊಂದುಲ್ಲೇರು ಸುಮಾ ಸಿಸ್ ಆತ್ ಜಿ ಐಕಾನ್ ಪನೊಂದುಲ್ಲೇರು ಪ್ರೀತಿ ಸಿಸ್ ಚಾಂಡ್ ಪನೊಂದುಲ್ಲೇರು ಗಟ್ಟಿ ಮಲ್ತೊಂದುಲ್ಲೆ ಮಲ್ಪ್ಲೆ ಸುಮಸ್ ಮೇರು ಪ್ರೀತಿ ಸಿಸ್ ಗಟ್ಟಿ ಮಲ್ತೊಂದುಲ್ಲೇರಿಗೆ ಸುಕ್ಕ ಬೊಕ್ಕ ಅವಳು ಸುಕ್ಕ ನನ ಅವಡೆ ಓಕೆ ಎಂಕ್ಲಿಗಿನಿ ಮಧ್ಯಾಹ್ನ ಸುಕ್ಕ ಮಲ್ದಿನಿ ಮೀನ್ ಬನ್ನಾಗ ಲೇಟ್ ಆತನತೆ ಐಕ್ ಮಧ್ಯಾಹ್ನ ಸುಕ್ಕ ಇತ್ತ ನನ್ನ ಮೀನ್ ಕೈಪೋಡು ಈ ಸಲ ಕಪ್ಪು ನಮ್ದೇ ಜೈ RCB ಹೌದು ಪ್ರೀತಿ ಸಿಸ್ ಮಸ್ತ್ ಖುಷಿ ಆಪುಂಡು ಕಪ್ಪು ನಮ್ದೇ ಈ ಸಲ ಮೇರೆ ಸಿಂಪಲ್ ಬಾಯ್ ಗೊಬ್ಬಿನಿ ಸುಮಾ ಸಿಸ್ 4-6 ಹಾಕದೀನಿ ಸುಮಾ ಸಿಸ್ ಬಕ ಈರೊಂಜಿ ಗೆಸ್ಟ್ ಆದ್ ಬತ್ತಿ ನಾವು ಮಸ್ತ್ ಖುಷಿ ಆಂಡಿ ಈರ್ ಪಂದರತೆ ಗೆಂದುಂಡೆ ಪ್ರೀತಿ ಅಕ್ಕ ಅವನಿಗೆ ಅಪ್ಪಗಂಡ ಆರು ಪೊಣ್ಣು ದೇವರೇ ಆನುಪ್ಪೆ ಪಂಡ ಚಂದು ಚಾಲದಿ ಪೆಂದು ಅಯ್ಯೋ ಎಂಚಿನ ರಶ್ಯಕ್ಕ ಮೂಲು ಬೆಂಗಳೂರು ಜನನೇ ಜನ ನನಲ ಮುಗಿದಜಿ ವಿಜಯೋತ್ಸವ ಅಂದಿಯೇ ಯಾನಂಜ ಎಕಡೊಂಜಿ ನ್ಯೂಸ್ ತುಯ್ಯ ವಿಜಯೋತ್ಸವ ಆನಗ ಒರಿಯ ಗಾರ್ಟೆಟ ಕೈನ್ಗೆತೆ ಮೊಲ್ತನ ಪಂಡಿರಿಯೆ ಥರ್ಡ್ ಐ ಯೂಟ್ಯೂಬ್ ಚಾನಲ್ ತುಯ್ನ್ಯಾನ್ ನಲ್ತು ಆಗಿ ಸಾಕು ಅದು ಉಂದಾಯಿನ್ ಜೋರನೆ ಸಿಂಪಲ್ ಅವತ್ತು ಸುಮ್ನೆ ಇರಬೇಕು ನನಗೆ ಬೇಲೆ ಉಂಟು ಇವತ್ತು ಸುಮ್ನೆ ಇರಬೇಕು ಇನಿ ಪ್ರೀತಿ ಸಿಸ್ ಉನ್ನತೆ ಮಧ್ಯಾಹ್ನ ಬಂತೇರಿ ಎಂಕ್ ಮಸ್ತ್ ಬೇಲೆ ಉಂಡು ಯಾನ್ ಆನ್ ಥ್ಯಾಂಕ್ ಯು ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ವಿಜಯೋತ್ಸವ ಈ ರಂಜಿತ್ ವಿಜಯೋತ್ಸವನೇ ಮುಗಿದಿಜಿ ನಲ್ಲ ರಂಜಿತ್ ಹಾಯ್ ನಾನು ಬಿಸಿ ಸಾರಿ ಗಟ್ಟಿಯ ಒಂದು ಸುಕ್ಕ ಓಡು ಮಲ್ಪ್ಲೆ ಪ್ರೀತಿ ಸಿಸ್ ಮಲ್ಪ್ಲೆ ಪ್ರೀತಿ ಅಕ್ಕ ಜೆಂಜಿ ಉಂಡಾ ಕೇನೊಂದುಲ್ಲೇರು ಜೆಂಜಿ ಉಂಡೆ ಪ್ರೀತಿ ಸಿಸ್ ಒಂಜಿ ಲೆಹಂಗಾ ಪಡದು ಪೋಯಿನೆಕ್ಲ ಒಂಜಿ ವಿನ್ನಾಡತೆ ಅವ್ವೆ ಖುಷಿ ಎಂಕ್ ಆತ್ ಸಾರದ ಲೆಹಂಗಾ ಶಾಪಿಂಗ್ ಮಲ್ತದೆ ಎಂಕ್ಲೆ ಬೇಜಾರ ಒಂದಿತ್ತ ಜೆಂಜಿ ಬತ್ತಾರೆ ಪೋಡ ಅಂದತಿ ಪ್ರೀತಿ ಸಿಸ್
కోరి ఉండి పనందులేరు జంజి ఇచ్చి పనందులేరు అది ఓలేరు రంజిత్ ఓలేరు போச்சேர் போயிடா அந்த விஜயோத்சவக்கு போடா அந்த அஞ்சோ கூட அந்த அக்கா பறந்துல்லேரு ஒடே போயேரியே ರಂಜಿತ್ ಎಂಕುಲು ದಾನೆ ಕೆಲೆಂಜಿದೇರು ನಾ ಎಂಕ್ಲೆಗ್ ಬೆಲೆ ಉಂಟು ಏರು ಪಂಡೇರು ಸಿಂಪಲ್ ಬಾಯ್ ನೀರೆಗ್ ಬೆಲೆ ಇಜ್ಜಿಂದು ಮಾತೆರ್ಗ್ಲ ಬೇಲೆ ಉಂಡು ರಂಜಿತ್ ನಮಸ್ತೆ ಪರಂದುಲ್ಲೇರು ಸುಮಸಿಸ್ಸುಂದಿ ರಂಜಿತ್ ಸುಮಸಿಸ್ಸುಲ್ಲೇರಿ ಆರು ವಿಜಯೋತ್ಸವಡ್ ಪಿದಯ್ ಬೈಜ್ಜೇರಿ ರಂಜಿತ್ ನಲ್ಲ ರಪ್ಪೊಂಜಿ 2 ಮೆಸೇಜ್ ದಕ್ಕದು ಪೋಯಿ ನಾನು ಡಿಕೆಸಿ ಒಂಜಿ ವಿರಾಟ್ ನೊಟ್ಟು ಸೆಲ್ಫಿ ದೆಪ್ಪವೆರು ಒಂಜಿ ಅರನೊಟ್ಟುಡು ಇತ್ತೆ ಮಾರ್ರೆ ಓ ಅಕಲ್ನೊಟ್ಟಿಗೆ ಇತ್ತಾರಾ ಓಕೆ ಓಕೆ ಇರು ಸೆಲ್ಫಿ ದೆಪ್ಪಲಿ ಎಂಗುಲ್ ಮೊಲ್ ಮರಿ ಪಂದೆ ಕುಲ್ವ ಸೆಲ್ಫಿ ಪಂಡ ಎಂಗ್ಲಿಗೋ ಮಂಡೆ ಬೆಚ್ಚಾಪುಜೆ ಮಾರ ಸೆಲ್ಫಿ ಎಂಗುಲ ದೆಪ್ಪೊಚ್ಚಾ ಎನ್ನ ಕೊತ್ತಲಿಗೆ ದಪ್ಪ ಆ ಒಂದಿ ಸುಮಸಿಸಿ ಇರು ಕೊತ್ತಲಿಗೆ 4-6 ಹಾಕಿನೇಕ್ ಒಂದು RCB ವಿನ್ನಾಳು ರಂಜಿತ್ ನ ಟೀಮ್ ಎಂಚಿನಿ ಅದೇ ರಂಜಿತ್ ಭಯಂಕರ ಟೀಮ್ ರಂಜಿತ್ ನ ಪವರ್ ಸ್ಟಾರ್ ಪೂರ ಪೋಯರ ಜೈ ಆರ್ ಸಿ ಬಿ ಪನಂದುಲೆ ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಚೂರು ಬೇಲೆ ಉಂಡು ಆನ್ ಓಕೆ ಓಕೆ ಬೇಲೆ ಉಂಡು ಪ್ರೀತಿ ಸಿಸ್ ತೆಲ್ತೊಂದುಲ್ಲೇರು ಸುಮಕ್ಕ ಯಾನ್ ಕಾಂಡೆನೆ ಪಂತೆ ಇರೇನು ಪ್ರೀತಿ ಅಕ್ಕನ್ ಸಂಗೀತ ಅಕ್ಕನ್ ಪೂರ ಲೆಸೊನ್ ಪೋಯರೆ ಆಪುಜಿ ಪಂದೆ ಐಕಿ ಯಾನ್ ಒರಿಯೆ ಪೋದು ಬರ್ಪೆ ನಿಂಕುಲು ಟಿವಿ ಅಯ್ಯೋ ದೇವ RCB ವಿನ್ ಆಯ್ತು ಲೆಕ್ಕೊಡು ಸುಮಸಿಸ್ ಅವನಿಂದ ಡ್ಯಾನ್ಸ್ ಎನನ್ ಲೆಪ್ಪೊಡ್ಚಿ ಏರ್ಲ ಯಾರು ಆನ್ ಓಕೆ ಪ್ರೀತಿ ಸಿಸ್ ಓಕೆ ಪ್ರೀತಿ ಅಕ್ಕ ಕೋಡೆ ಅಪರ ಪಿರವು ಪೊಲ್ಲಿನ ಆಯ್ತು ಬಿಕ್ಕಡಲ ಬರ್ಪುಜಿ ಮಾರ್ರೆ ಕತ್ತಿರ್ಲ ಇಜ್ಜಿ ಲೇಪಲ ಇಜ್ಜಿ ಬೆಚ್ಚಡು ಪೊಲ್ಲಿನ ದುಪ್ಪಿ ಹೆಂಚಿನಿ ಅಂಪೆರ್ನ ಪಿರೌಡು ದೇವರ ಈ ಅಂಪೆರ್ನ ದಾದಯ್ಯೇ ಸಿಂಪಲ್ ಬಾಯ್ ನಿಗಲೇನು ಖರ್ಚಿ ತೂವರ ಆವನ್ನೆಗ್ ಅದನ್ನೇ ಪ್ರೀತಿ ಸಿಸ್ ನೇರುಳಿದೆ ರಂಜಿತ್ ನಮ್ಮ ಮೇಕಪ್ಗೆ ಪೋಡಿದು ಪೋಯರ ಖರ್ಚಿ ತೂವರ ಆಪುಜಿಗೆ ನೀ ಕೋಡು ಪಿದಳ್ಳೆ ಬಂಡೇರು ಓಕೆ ಪ್ರೀತಿ ಅಕ್ಕ ಹೀರೋ ಆನ್ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಪರೊಂದುಲ್ಲೇರು ಯಾನ್ ಅಲ್ಪನೆ ಇತ್ತೆ ಪರೊಂದುಲ್ಲೇರು BM ಮಂಗಳೂರು ಬರ್ತೀರ ಹಾಯ್ ಪರೊಂದುಲ್ಲೇರು ಟೀ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ BM ಅವನೇ ನಂದು ಟೀ ಆಯ್ತು ನಿಮ್ದಾಯ್ತಾ ಸಿಂಪಲ್ ಬಾಯ್ ಅವರು BM ಅವರಿಗೆ ನಮಸ್ತೆ ಮಾಡ್ತಾ ಇದ್ದಾರೆ ಬರ್ರೆ ಮನಸ್ಸಿತ್ತಂಡ ರಿಕ್ಷೋಡ್ಲ ಬಲೆ ಇಚ್ಚಿಂಡ ಬೋರಿಗಾಡಿ ಬಲೆ ಬಂದು ಪ್ರೀತಿ ಅಕ್ಕನ ಲೈವ್ ಬಂತೆ ಇತ್ತ ಬೋರಿಗಾಡಿ ಓಲುಂಡು ಬೋರಿಗಾಡಿ ಏಪಾವು ದುಮ್ಮದ ಜಮಾನ ಅಬಿತೋ ಕರೆಂಟ್ ರಿಕ್ಷಾದ ಜಮಾನ ಉಂಡು ಗೊತ್ತುಂಡೆ ಯಾನ್ ವಿರಾಟ್ನ ಬೊಡೆದಿನ ಪಾತಿರೋದಿತ್ತೆ ಅಲೆ ಸುಭಾಷಿಸ್ ಅವಲೆತ್ತಿರ್ಗೆ ವಿರಾಟ್ ಕೊಹ್ಲಿನ ಬೊಡೆದಿನ ಆರ್ ಪಾತಿರೋದಿತ್ತಿರ್ಗೆ ನಮಸ್ತೆ ಸಿಂಪಲ್ ಅಂತ ಹೇಳ್ತಾ ಇದ್ದಾರೆ BM ಮಂಗಳೂರು ಸುಮಸಿಸ್ಸುರದು ಎಂಗ್ಲೇನ್ ಬುಡ್ದು ವಿರಾಟ್ ಕೊಹ್ಲಿನ ಬೊಡಿದಿರ ಪಾತೆರೆ ಪೋತೀನಿ ಎಂಕುಲಿ ಆಲ ಪ್ರೀತಿ ಅಕ್ಕಲ ಅವಲೆ ಇತ್ತೆ ಬಂದಿನಿ ಸುಮಸಿಸ್ ಯಾನ್ ಅನುಷ್ಕರ ಪಾತ್ರದ ಬತ್ತೇನ್ ಪ್ರೀತಿ ಸಿಸ್ ತೂಲೆಗೆ ನಮಸ್ತೆ ಸಿಂಪಲ್ ಅಂತ ಮಂಗಳೂರು ಅವರು ಹೇಳ್ತಾ ಇದ್ದಾರೆ ನಿಖಿಲ ಖರ್ಚಿ ಅಂತೂ ತುವೆ ರಾವಂದಿ ನಾನಲ್ಲ ಪ್ರಸಾದ್ ಪೇಮೆಂಟ್ ಮಲ್ಪೆರೆ ಉಂಡು ಅಂದಿ ಪ್ರಸಾದನ್ನ ಪೇಮೆಂಟ್ ಮಲ್ಪುಲಿ ಮಾರ್ರೆ ಪ್ರಸಾದನ ಕೇಳೊಂದಿ ಒಳ್ಳೆ ರಂಜಿತ್ ವೈದ್ಯರೆನ್ನ ಪೇಮೆಂಟ್ ಆತಜಿ ಅಪ್ಪಗೆ ರಂಜಿತ್ ಜಸ್ಟ್ ತೂಯಿಯರ್ಗೆ ರಂಜಿತ್ನ ಅರ್ಥತಿರ್ಗೆ ಸುಮಕ್ಕ ಪ್ರೀತಿ ಅಕ್ಕ ಮತ್ತೆ ತೆಲ್ತೊಂದುಲ್ಲೇರು ಏನನ್ನು ಒಂಜಿ ಗಟ್ಟಿ ಮಲ್ಪೆರೆ ಬುಡ್ಲಿ ಅಮ್ಮನೆರು ಪ್ರೀತಿ ಸಿಸ್ ಅಮ್ಮನ ಚೂರು ಅಮ್ಮಗ ಕೇನ್ ಪಲೆ ಎಂಗಲ್ಲ ಪುರ ಲೈವ್ ದ ವಿಡಿಯೋ ಅಮ್ಮನಲ್ಲಿ ಕೈತಲ್ ದೀಲೆ ಇರು ಆನ್ ಮಲ್ತ್ ದೀಲೆ ಸ್ಪೀಕರ್ ಪಾರ್ದು ವಿರಾಟ್ನ ಬೊಡೆದಿಡ ದಾದ ಪಾತೇರ್ನೆ ಬೀಡಿ
ಬೀಡಿ ಏತಾಳನ್ನು ಕೇಳರೆ ಓದಿನಾಗೆ. ಓ ದೇವರೇ, ಸುಮಕ್ಕ ಒಂಜಿ ಪೇಮೆಂಟ್ ಮಲ್ಪುಜಾರು ಸುಲಭ ಕ್ಯಾಚ್ ಒಂಜಿ ಬುಡ್ತೇರು. ಸುಮಕ್ಕೀರ್ ಕ್ಯಾಚ್ ದಾಯ ಬುಡ್ನಿ ಅಲ್ಲೇ ಪೇಮೆಂಟ್ ಮಲ್ಪರೆ ಕೇರು ಜಾಂಜೋ ಸಿಂಪಲ್ ಅಲ್ಪ ಬೀಡಿದ ಅಂದಿ ಅಲ್ಪ ಬೀಡಿದಾಯೆ ಮ್ಯಾಚ್ ಸುಮಕ್ಕ ಚೂರ್ಲ ಆಗೋಗ್ಬೋದು ಜೇರಿ. ಅಯ್ಯೋ ದೇವ, ಜೈ ಆರ್ ಸಿ ಬಿ, ಜೈ ಆರ್ ಸಿ ಬಿ. ಮನದಲ್ಲೇರು ಆರ್ ಸಿ ಬಿಗೆ ಜೈ, ಗುಜ್ಜದ ಗಟ್ಟಿಗೆ ಜೈ. ವಿರಾಟ್ ಬೀಡಿದ ಕಾಸು ಕೊರ್ಪುಜಿ ಬಂತೆ. ಬೀಡಿದ ಕಾಸು ಈರ್ಕೊರ್ಲೆ ರಂಜಿತ್. ಗುಜ್ಜದ ಗಟ್ಟಿ ವನದುಲ್ಲೇರು ನೇ ಪ್ರೀತಿಸಿ ಆಸೆ ಪಟ್ಟೋದುಲ್ಲೇರು ಗುಜ್ಜದ ಗಟ್ಟಿ. ಅಲ್ಪ ಎದುರು ಯಾನೇ ಇತ್ತಿನ ಕುಡವರ ತೂಲೆಗೆ ಟಿವಿ ಅನ್ನಂದು ಈರೇ ಇತ್ತೀನಿ ಕುಡವರ ಪಕ್ಕ ತೂಪ್ಯಾನು. ಚಿಕನ್ ಬಿರಿಯಾನಿ ಪೊನದುಲ್ಲೇರು ಪ್ರೀತಿಸಿಸ್. ಕಬಾಬ್ ಅಲೆ ಪೂರ ಪ್ರೀತಿಸಿಸುತ್ತದೆ ಒಂಜಿ ಪುದರ್ ಪಂದ್ ಆಸೆ ಪುಟ್ಟೋದುಲ್ಲೇರು. ಯಾನ್ ಕೋಡೆ ಸೊನ್ನೆ ಗೌಟ ಆಯ್ನಿ ಮಾರ್ರೆ ಜುಲಾಬ್ ಬತ್ ದಾಲ ಬಲ್ಲಿ ಬಾರೆ ಅಲ್ಪ ನೀರಿಜ್ಜಾಂಡ್ ಏನನ್ನ ಲೆಹಂಗ ಇತ್ತು ಮುಚ್ಚಿದ ಬತ್ತೀನಿ ಸಿಂಪಲ್ ಮಾಯ್ನ ಆಯ್ಜಿ ಪುಂಡಿ ಬನ್ಸ್ ಹಪ್ಪಳ ಅಲೆ ಪೂರ ತಿಂಟದ ಪುದರ್ ಪುರದುಲ್ಲೇರು ಪ್ರೀತಿಸಿಸ್. ಹಪ್ಪಳ ಗೋಳಿ ಬಜ್ಜೆ ಅಯ್ಯೋ ದೇವ ಯಾರು ಚೂರು ವಿರಾಟ್ ಚೂರು ಲೆತ್ತೊಂದುಲ್ಲೆ. ಓಕೆ ರಂಜಿತ್ ಪೋದು ಬಲೆ ಕರ್ಮ ಅಂದಿ ಸಿಂಪಲ್ ನಾನು ಗುಜ್ಜದ ಗಟ್ಟಿ ಅಲೆ ಸುಮಸಿಸ್ ಗುಜ್ಜದ ಗಟ್ಟಿ ಉಂಡಿಗೆ ಪ್ರೀತಿಸಿಸ್ನವಳು ಆತಿಜಿ ನಾನಲ್ಲ ನೀ ಒಯ್ಟ್ ಮಲ್ಪುನಿಯ ಗುಜ್ಜದ ಗಟ್ಟಿ கொஞ்சம் ಆನ್ ಉಂಡು ಪಂದ್ ಮೆಸೇಜ್ ಮಲ್ಪುಡು ಅವು ಗುಜ್ಜದ ಗಟ್ಟಿ ತೊಟ್ಟುಗಾರ ಮೆಸೇಜ್ ಮಲ್ಪುಡು ಪ್ರೀತಿ ಸಿಸ್ ತೆಲಿಪೇರು. ರಂಜಿತ್ ಅಲ್ಪ ಪಾತೆರ ಆಯ್ಜಿ ಎಂಕ ಸುಮಸಿಸ್ ದಾದ ಗೊತ್ತ ರಂಜಿತ್ ಎಂದಿರು ಆರು ಒರಿಯೆ ಪೋತೀನಿ ಅರೆ ಗೊತ್ತೇಜಿ ನಮ್ಮ ಪೂರ ಪೋತಾನ್ ಅರೆ ದುಮ್ಮು ನಮ್ಮ ಅವಲಿತ್ತ ಅತೆ ಆರ್ ನಮ್ಮನ್ ಬುಡ್ದು ಪೋತೀನತೆ ಗೊಜ್ಜದ ಗಟ್ಟಿ ಕುಕ್ಕುದು ಮಲ ಅತ್ತತ್ ಪ್ರೀತಿಸಿಸ್ ಗುಜ್ಜದ ಗಟ್ಟಿ ಓವಿ ರೇಟ್ ಮಲ್ಪುವಾರು ತೆಕ್ಕಿದೆ ರೇಟ್ ಮಲ್ಪುನ ಬಾರೆದ ರೇಟ್ ಮಲ್ಪುನ ಅಂಚಕೇನು ಚೀಪೆನ ಗಟ್ಟಿ ಚಪ್ಪೆ ಗಟ್ಟಿ ಗುಜ್ಜದ ಸಂಗೀತಕ್ಕ ಇರಗಿ ಲೆಹಂಗಡ ಮಂಜಲ್ ಲೇಪ ಉಂಡ ತೂಲೆ ಇಜ್ಜಿ ಎನ್ನ ಲೆಹಂಗ ಸರಿ ಉಂಡು ಯಾನ್ ಡ್ರೈ ಕ್ಲೀನಿಕ್ ಕೊಡ್ತೆ ಎನ್ನ ವಾ ಮಂಜಲ್ ಲೇಪಲ ಇಜ್ಜಿ ಬೊಕ್ಕ ಬರ್ಪೆಟ್ಟಿನ ಪನೊಂದುಲ್ಲೇರು ಬಾ ಬಲೆ ಮಾಮಿ ಪನೊಂದುಲ್ಲೇರು ಸುಮಸಿಸ್ ತೆಲ್ತೊಂದುಲ್ಲೇರು ಸಿಂಪಲ್ ಪೋಲೆ ಇರು ಅವಂದಿ ಸಿಂಪಲ್ ಈ ಸಿಂಪಲ್ ಬೇರೆ ಆಯ್ಜಿ ತೆಕ್ಕಿದೆಯಿರ ಓಕೆ ತೆಕ್ಕಿದೆಯಿರ ಎಂಗುಲ್ಲ ತೆಕ್ಕಿದೆಯಿರಟ್ಟೆ ಮಲ್ಪುನು ಎಂಗುಲ್ದ ನಾನು ಮಿನ್ ಗೊತ್ತಂಡೆ ಪ್ರೀತಿಸಿಸ್ ಗುಜ್ಜದ ಗಟ್ಟಿ ಬನ್ಪಿಜಿ ಎಂಗುಲ್ ಪೆಲಕಾಯ್ದ ಗಟ್ಟಿ ಬನ್ಪಿನಿ ಎಂಗುಲ್ ಪೆಲಕಾಯ್ದ ಗಟ್ಟಿ ಬನ್ಪಿನಿ ನರಕ ಚಿಕನ್ ಬಿರಿಯಾನಿ ಇನಿ ಚಿಕನ್ ಬಿರಿಯಾನಿಗೆ ಪ್ರೀತಿಸಿಸು ಆ ಗಂಡ ಪ್ರೀತಿ ಲೆಹಂಗಡುಪ್ಪು ವಾ ಗಂಡ ಪ್ರೀತಿ ಲೆಹಂಗಡುಪ್ಪು ಅಯ್ಯೋ ಕ್ಷೀರ ಕ್ಷೀರಪುರ ವನದಲ್ಲಿ ವಾವ ಪುದರ್ ಪಂಡ್ ಮಿಂತುಲೆ ಆಸೆ ಪುಟ್ಟವುದುಲ್ಲೆ ನೀರ್ ದೋಸೆ ಪನೊಂದುಲ್ಲೇರು ಓಕೆ ಅಪ್ಪ ಗ್ಯಾನ್ಲ ಲೈವ್ ಎಂಡ್ ಮಲ್ಪೆ ಮಾತೆಲ್ಲೊಂಜಿ ಮಲ್ಲ ಸಪೋರ್ಟ್ ಮೆಸೇಜ್ ಆಪುಂಡ ಪಾಡ್ಲೆ ಇಜಿನ ಲೈವ್ ಎಂಡ್ ಮಲ್ಪೆ ಅನಿತ್ತೆ ಸಜ್ಜಿಗೆ ಬಜಿಲ್ ಪೂರ ಮನ್ಪೇರು ಆರು ಕೋಡೆ ಸಾರಿ ತುತ್ತುಂಡು
ತುಣ್ಣ ಪ್ರೀತಿ ಅತ್ತಿಯ ಕೋಡೆಂಗು ಲೇಂಗ ಬಾದಿ ಸುಮಾಸಿಸ್ ಗಿವ್ ರೆಸ್ಪೆಕ್ಟ್ ಟೇಕ್ ರೆಸ್ಪೆಕ್ಟ್ ಹೌದೌದು ಒಂದು ಸೂಪರ್ ಸೂಪರ್ ಪನೊಂದುಲ್ಲೆರ್ ಪ್ರೀತಿಸಿಸ್ ಕಬಾಬ್ ಪನೊಂದುಲ್ಲೆರ್ ಪೂರೆಲ್ಲ ಲೈವ್ ಬತ್ತಿನ ಮಾತಿರ್ಲ ಧನ್ಯವಾದ ಅಂಚೆನೆ ಎಲ್ಲ ಕಾಂಡೆ ಲೈವ್ ಉಂಡೆ ಗೊತ್ತು ಜಿತ್ತನ್ನ ಏನ್ ಮಾಡ್ದೆ ಬರ್ಪೆ ಇಜಿಂಡ ಇಲ್ಲ ಲೈವ್ ಉಂಡು ಉಂಡು ಎಲ್ಲ ಕಾಂಡೆ ಉಂಡು ಬೈಯಡಿಜ್ಜಿ ಬೈಯಗ್ ಲೈವ್ ಇಜ್ಜಿ ಕಾಂಡೆ ಲೈವ್ ಉಂಡೆಲ್ಲ ಕಾಂಡೆ ಬತ್ತದ ಮಾತೆಲ್ಲ ಸಪೋರ್ಟ್ ಮಲ್ಪೆಲ್ಲ ಕಾಂಡೆ ಬತ್ತದ ಲೈವ್ ಲೈಕ್ ಕೊರನಕು ಲೈಕ್ ಕೊರ್ಲೆ ಪಂದು ಪ್ರೀತಿಸಿಸ್ ಪನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಆಲ್ ಲೈವ್ ಗತ್ತಿನ ಮಾತಿಗೆ ಧನ್ಯವಾದಗಳು ಥ್ಯಾಂಕ್ ಯು ಸೋ ಮಚ್ ರಂಜಿತ್ ಪ್ರೀತಿಸಿಸ್ ಸುಮಕ್ಕ ಸಿಂಪಲ್ ಬಾಯ್ ಬಕ್ಕ BM ಮಂಗಳೂರು ಮಕ್ಕ ಗೀತಾ ಸಿಸ್ ಬಕ್ಕ ಮಲ್ಲಿಕಾ ಸಿಸ್ ಮಾತಿರ್ಗಳ ಥ್ಯಾಂಕ್ ಯು ಸೋ ಮಚ್ BM ಮಂಗಳೂರು ಅವರು ಗಟ್ಟಿ ನೀ ಆವ ಎನ್ನ ಲೈಕ್ ಕೊರಿ ಅಕ್ಕ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಮಾತಿರ್ಗಳ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದ ಮಾತಿರ್ಗಳ ಯಾನಿತ ಲೈವ್ ಎಂಡ್ ಮಾಡ್ತೊಂದುಲ್ಲೆ ಬಾಯ್ ಆಲ್ ಬಾಯ್ ಬಾಯ್